ಸ್ಪಂದನ ವಾಹಿನಿಯ ಸಮಸ್ತ ವೀಕ್ಷಕರಿಗೆ ಕಲಾವಿದ ಇದು ಕಲಾವಿದರ ಬದುಕನ್ನ ಅವರೊಂದಿಗೆ ಕೂತು ಅದರ ಕಥೆಯನ್ನ ಕೇಳುವಂತಹ ವಿಶೇಷ ಕಾರ್ಯಕ್ರಮ. ಈ ವಾರದ ಸಂಚಿಕೆಯಲ್ಲಿ ನಮ್ಮೊಂದಿಗಿದ್ದಾರೆ ಮಂಗಳೂರಿನ ನಿರಂಜನ್ ಸಮಾನಿ ಅವರು. ವೃತ್ತಿಯಲ್ಲಿ ಡಾಕ್ಟರ್ ಆಗಿದ್ದುಕೊಂಡು ಪ್ರವೃತ್ತಿಯಲ್ಲಿ ಯೂಟ್ಯೂಬರ್ ಆಗಿ ಕಂಟೆಂಟ್ ಅನ್ನ ಕ್ರಿಯೇಟ್ ಮಾಡಿಕೊಂಡು ಒಂದು ವಿಶಿಷ್ಟ ರೀತಿಯಲ್ಲಿ ಜನರಿಗೆ ಇನ್ಫಾರ್ಮೇಟಿವ್ ಆದಂತಹ ವಿಷಯಗಳನ್ನ ತಿಳಿಸ್ತಾ ಇದ್ದಾರೆ. ಯಾಕಂತಂದ್ರೆ ಈಗಿನ ಕಾಲದಲ್ಲಿ ಕಂಟೆಂಟ್ ಅಂದ ಕೂಡಲೇ ಒಂದು ಫನ್ ಆಗಿರುವಂತಹ ಕಂಟೆಂಟ್ ಆಗಿರಬಹುದು ಅಥವಾ ಒಂದು ಅಷ್ಟು ಟೈಮ್ ಪಾಸ್ ಮಾಡುವಂತಹ ಕಂಟೆಂಟ್ ಅನ್ನ ನಾವು ನೋಡ್ತೇವೆ. ಆದ್ರೆ ಜನಗಳು ಈ ಇನ್ಫಾರ್ಮೇಟಿವ್ ಕಂಟೆಂಟ್ ಅನ್ನ ಕೊಡುವ ನೋಡುವಂತೆ ಮಾಡ್ತಾ ಇದ್ದಾರೆ ನಮ್ಮ ನಿರಂಜನ್ ಅವರು. ಬನ್ನಿ ಅವರ ಜೊತೆಗೆ ಅದ್ರ ಬಗ್ಗೆ ಇನ್ನಷ್ಟು ಮಾತುಕತೆಯನ್ನ ನಡೆಸೋಣ. ಹೇಗೆ ಇದೆಲ್ಲ ಸಾಧ್ಯ ಆಯ್ತು ಅಂತ ಕೇಳೋಣ. ನಿರಂಜನ್ ಅವರೇ, ಕಾರ್ಯಕ್ರಮಕ್ಕೆ ಸ್ವಾಗತ. ವೆಲ್ಕಮ್ ಟು ದ ಶೋ. ಸೊಲ್ಮೇಲು ಇರ್ನ ಇಂಟ್ರೊಡಕ್ಷನ್ ಬಾರಿ ಶೋ ಕಾಡ್ನಿಂಕ. ಥ್ಯಾಂಕ್ ಯು. ಸೊ ಇರ್ ಬಂಡಾರ ಕಾಂಟೆಂಟ್ ಕ್ರಿಯೇಷನ್ ಮನ್ ಫೇರ್ ಪುರ ಅಂದ ಆಸ್ ಇನ್ ರಿಗಾರ್ಡಿಂಗ್ ಜನಕ್ಕೆ ಫನ್ ಕಾಂಟೆಂಟ್ಸ್ ಅಂದ ಫನ್ ಕಾಂಟೆಂಟ್ಸ್ ಆಕ್ಚುಲಿ ಜಾಸ್ತಿ ಬಂತಂದಿತ್ತೆ ದುಂಬು ಫನ್ ಕಾಂಟೆಂಟ್ ಬಂತದ ಇತ್ತೆ ಡಾಕ್ಟರ್ನ ಪ್ರೊಫೆಷನ್ ಅತೆ. ಸೊ ಚೂರು ಹೋಮ್ ರೆಮಿಡೀಸ್ ಹೆಲ್ತ್ ಬಗ್ಗೆ ಚೂರು ಇನ್ಕ್ಲೂಡ್ ಬಂತೆ. So it went on like that. But fun ತೂಪು ಅಂಡ ಎನ್ನ ಮೋಸ್ಟ್ ಆಫ್ ದ ವಿಡಿಯೋಸ್ ಜಾಸ್ತಿ ಫನ್ನೇ ತಿಕ್ಕುನಿಕ್ ಲೈಕ್ ಎಜುಕೇಶನಲ್ ಕಾಂಟೆಂಟ್ ಅಂಡ್ಲ ಜಾಸ್ತಿ ಫನ್ನೇ ತೋಜುಂಡಿ ಆಯ್ತು ಒಟ್ಟುಗುಂದುಂಡು ಒಟ್ಟಿಗೆ ಜನಗಳು ಕಾಲಿ ಇಂಚ ತುಂಡ ಜಾಸ್ತಿ ಇಂಟ್ರೆಸ್ಟ್ ಆಗೋಜಿ ಫನ್ ಪಡ್ನ ಮೀನ್ ಚೂರು ಅಟ್ಲೀಸ್ಟ್ ಫನ್ ಗಾಣ ತೂಪಿ ಅಂತ ಎಜುಕೇಶನ್ ಚೂರು ಅಲ್ಲಿ ಟೈಮ್ ಪಾಸ್ ಆಯ್ತು ಐಟ್ ಒಂಜಿ ನಾಲೆಜ್ ಡೆಫಿನೆಟ್ಲಿ ನಾಲೆಜ್ ಒಂಜಿ ಪಾಸ್ ಆಫ್ ನೈಟ್. ಸೊ ಈ ರೀತಿ ಸ್ಟಡೀಸ್ ಡಾಕ್ಟರ್ ಕಲ್ತೊಂದು ಪಂಡ ಒಂದು MBBS ಸೊ ಐತ ಬಗ್ಗೆ ನಮಕ್ ತೆರಿಪಾಲೆ ಪಂಡ ಈ ಫೀಲ್ಡ್ ಗೆ ಎಂಚ ಬತ್ತಾರ ಇತ್ತ ಮೇ ಬಿ ಸೈನ್ಸ್ ಪಿಯುಡ್ ಆನಾಗ ಸೈನ್ಸ್ ಗೆ ತೊಂದು ನಾನು ಮಾತೆಲ್ಲ ಫೋರ್ಸ್ ಮಲ್ಪ ನಾವು ಪುರಪ್ಪುಂಡು. ಸೊ ಆ ಪೀರಿಯಡ್ ಆ ಟೈಮ್ ಇಡೀರ್ ಎಂಚ ಇತ್ತಾರ ಡಾಕ್ಟರ್ ಆವಡೆಂದು ಇರ್ನ ಏಮ್ ಇತ್ತಂಡ ಆಂಬಿಷನ್ ಇತ್ತಂಡ ಅಥವಾ ಎಂಚ ತುಲೆ 10th ಮುಟ ಆಫ್ ಕೋರ್ಸ್ ಏನ ಇಲ್ಲಾಡ ತೋ ಸ್ಟಡೀಸ್ ಬಗ್ಗೆ ಬಂದಾಗ ಪ್ರೆಷರ್ ಒಂಚೂರು ಜಾಸ್ತಿ ಐತೀನಿ. ಐಟ್ ಕಾಂಪ್ರಮೈಸ್ ಏಜ್ ಅಣ್ಣ ಈ ಸುಂಬುರ್ ದುಂಬುರ್ ದಿಂಚಿ ಒಂದು ಡಾಕ್ಟರ್ ಆಪು ನಾನು ನಮ್ಮ ಮಮ್ಮಿಗೆ ನಮ್ಮ ಅಮ್ಮಗೆ ಒಂಚೂರು ಜಾಸ್ತಿ ಆಸೆನೆ ಹಿಂಗೆ ಕಂಚಲ್ಲಿ ಸ್ಪೆಸಿಫಿಕ್ ಆದ ದುವೆ ಆವಡು ಅಥವಾ ಇಂಜಿನಿಯರಿಂಗ್ ಆವಡು ಡಾಕ್ಟರ್ ಆವಡು ಅಥವಾ ಬೇತ ಓನರ್ಸ್ ಕೋರ್ಸ್ ಬಂದು ಅಲ್ಲಿ ಜಾಣ್ ಹೆಂಗೆ ಓ ಪಂಡೇರ ಪೋಪ ತಲ್ಬಿಂಗ್ ಬೇಜಾರಿಜಿ. ಸೊ ಅಫ್ಕೋರ್ಸ್ ಬತ್ತನೆ ಬೊಕ್ಕ ಸೈನ್ಸ್ ತೊಂಡೆ ಫಸ್ಟ್ ಪಿ ಅಂಡ ಸೆಕೆಂಡ್ ಪಿ ಬೊಕ್ಕ ಇತ್ತೆ ಬತ್ತೀನಿ ನಮಗೆ ಎಂಚಲ್ ಇದೀನಿ ಬಾಯೋ ಯಾನ ರೆಡಿ ಆಪ್ಷನ್ಸ್ ಉಪ್ಪು ನಿಂಗೆ ಒಂದೇ ಇಂಜಿನಿಯರಿಂಗ್ ಮನ್ಪೋಡು ಜಡೆ ಅನ್ನ ಟು ಗೋ ಫಾರ್ ಮೆಡಿಸಿನ್ ಕೇಂಡ ಇಲ್ಲ ದಾದ ಮನ್ಪೋಡು ಅಂದ ಅಮ್ಮ ಬಂಡೇರು ಲೈಕ್ ಎನಿವೇಸ್ ಆರ್ ನಾ ಡ್ರೀಮ್ ಲೆತ್ತನ್ ಬೊಕ್ಕ ಎಂಕ್ಲು ಒಂದು ಸಾಫ್ಟ್ ಕಾರ್ನರ್ ಇತ್ತಂಡ್ ಲೈಕ್ ಡಾಕ್ಟರ್ ಸಚ್ ಅ ನೋಬಲ್ ಪ್ರೊಫೆಷನ್. ಸೊ ವೈ ನಾಟ್ ಲೆಟ್ ಮಿ ಜಸ್ಟ್ ಗಿವ್ ಅ ಶಾರ್ಟ್ ಟ್ರೈ ಅಟ್ ದಿಸ್ ಅಂಚ ಐ ಸ್ಟಾರ್ಟೆಡ್. ಫಸ್ಟ್ ಇನಿಷಿಯಲಿ ಐ ಡಿಂಟ್ ಪರ್ಟಿಕ್ಯುಲರ್ಲಿ ಥಿಂಕ್ ದಟ್ ಹಿಂಗೆ ಡಾಕ್ಟರ್ ಅವಡಂದೆ ಸಾಫ್ಟ್ ಕಾರ್ನರ್ ಎತ್ತಿನ ಅಮ್ಮಲ್ಲ ಬಂಡೇರು ದೆನ್ ಚೂರು ಅಫ್ಕೋರ್ಸ್ ಇಟ್ಸ್ ಅ ಮ್ಯಾಟರ್ ಆಫ್ ಎಂಗ್ಲ ಫ್ಯಾಮಿಲಿ ಡೇರ್ಲ ಅಂಚ ಡಾಕ್ಟರ್ ಐ ಆಮ್ ದ ಫಸ್ಟ್ ಡಾಕ್ಟರ್ ಇನ್ ಮೈ ಹೌಸ್. ಸೊ ಓಕೆ ಫೈನ್ ಇಟ್ ವೆಂಟ್ ಆನ್. ಸೊ ಐ ವಾಸ್ ಇಂಟ್ರೋವರ್ಟ್ ಅವಾಗ ಅದೆಲ್ಲ ಜಾಸ್ತಿ ಪಾತ್ರನ ಪುರ ಜಾಲಿ ಜನಕ್ಕೆ ಪುರ ಬೊಕ ಆಲ್ಮೋಸ್ಟ್ ಮೆಡಿಸಿನ್ ಕಲ್ಪನಗಳು ಸ್ಟಡಿ ಮಲ್ತೊಂದೆ ಹಾ ಜನಕುಲು ಎನ್ನ ಲೆಕ್ಕಪಡೆ ಎವ್ರಿ ಇಯರ್ 150 ಡಾಕ್ಟರ್ಸ್ ವಿಲ್ ಬಿ ಸೆಲೆಕ್ಟೆಡ್ ಫ್ರಮ್ one ಕಾಲೇಜ್ one ಬ್ಯಾಚ್ ಯಾ ಫಾದರ್ ಮಲಸ್ ಕಲ್ತೀನಿ. ಸೊ 150 ಪೀಪಲ್ ವೇರ್ ಇನ್ ಮೈ ಬ್ಯಾಚ್ 150 ಜನ 140 ಜನ ಖಾಲಿ ಓದನ್ ಮಾತ್ರ. ಓಕೆ ಇದು ಸಡನ್ ಟಿಲ್ ಸೆಕೆಂಡ್ PUC and more of I was an athletic ಲೆತ್ತನ್ ಗೊಬ್ಬಂತೆ ಪಿದೆ ಬೋಪ್ನಾಡ ಕ್ರಿಕೆಟ್ ಆವಟ್ ಫುಟ್ಬಾಲ್ ಪೂರ ಗೇಮ್ಸ್ ರ ಗೊಬ್ಬಂತ ಸ್ಟಡೀಸ್ ಗುಂಜಿ ಜಾಸ್ತಿ ಪ್ರಿಫರೆನ್ಸ್ ಕೊರಂತಾನ ಮಾತೆಲ್ಲ ಒಟ್ಟು I was good in academics and academics ರೆಡ್ ಐತಾನ ಬಟ್ ಅಂಚ ಜಾಸ್ತಿ ಓದ್ಲಂಕ ಕಾಲೇಜ್. ಸೊ ದಿಸ್ ವಾಸ್ ಸಮಥಿಂಗ್ ನ್ಯೂ. ಯಾನ್ ಹೊರನೆ ಬತ್ತೆ ಮೆಡಿಕಲ್ ದ ಏನೊಂಜಿ ಪ್ರೊಫೆಷನ್ ಆಗ ಆಸ್ ಎನ್ ಐ ಆಮ್ ಸ್ಟಡಿಂಗ್ ಮೆಡಿಸಿನ್ ಫಸ್ಟ್ ಇಯರ್ MBBS ಮಲ್ಲ ಕ್ಲಾಸ್ ರೂಮ್ ಜನಗಳು ಪುರ ಒಳ್ಳೆರು ತೂ ನನಗೆ ಗೊತ್ತಾಪನು ಓದು ನಕ್ಕಲೆ ಮಾರೆ ಅಂದ ತೂದೆ ಹಿಂಗೆ ಹೊರಗೆ ಫಸ್ಟ್ ನರ್ವಸ್ ಅನ್ನೋದು ಅದು ಸ್ವಲ್ಪ ಬತ್ತೆ ಮಾರೆ ದೆತ್ತೊಂದು ತಪ್ಪಣ ಮಾರೆ ಅಂದ. ಸೊ ಸ್ಟಾರ್ಟ್ ಆಂಡ್ ಪೋಂಡ್ ಹ್ಯಾಸ್ ಇಟ್ ವಾಸ್ ಗೋಯಿಂಗ್ ಪೀಪಲ್ ಆರ್ ಓನ್ಲಿ ಸ್ಟಡಿಂಗ್ ಲೈಬ್ರರಿ ಆ್ಯಂಡ್ ಕಾಲೇಜ್ ಆ್ಯಂಡ್ ಹಾಸ್ಟೆಲ್ ಆ್ಯಂಡ್ ರಿಪೀಟ್ ಸೇಮ್ ಡೇ ನೆಕ್ಸ್ಟ್ ಡೇ. ಸೊ ಅಕಾಡೆಮಿಕ್ಸ್ ಅಕನ್ ತೂದ್ ಆಫ್ ಕೋರ್ಸ್ ಐ ಹ್ಯಾವ್ ಟು ಡು ದ ಸೇಮ್ ಥಿಂಗ್ because if you have to excel you have, and this is one thing that doctor profession like precision board you can't have compromise anywhere. It's human body ate the machines at chur anchincha and okay fine chur al manpoli second try korre apun mulpa onji nara anchi ana mini anything can happen paralysis avoli atha permanent numbness badala apun. So first year second year third year fourth year and just academics dala kortije na social media but dala jani ana I was just purely going to the college coming back home studying ಆತೈತಿ ನಾನು MBBS ಮುಗಿಯೊಂದು ಬಂದಾಗ ದೆನ್ ಐ ರಿಯಲೈಸ್ಡ್ ಇತ್ತೆ ಚೂರು ದಾಲ ಬೇತಲ್ಲ ಮನ್ಪುಡ ಆಫ್ ನಿಜ ಮೈ ಪ್ಯಾಷನ್ ವಿಲ್ ಜಸ್ಟ್ ಡೈ ಆಫ್ ಇಂಕ ಅವು ಆಯರ್ ನಿಜ ಇಂಕ ಐ ಹ್ಯಾಡ್ ಅ ಲಾಟ್ ಆಫ್ ಐಡಿಯಾಸ್ ಪಂಡ ಐ ಆಮ್ ನಾಟ್ ಅ ಟ್ರೈನ್ಡ್ ಸಿಂಗರ್ ಪದ್ಯವನ್ನು ಆಸೆ ಉಂಡು ಇಜಡ ಕಾಂಟೆಂಟ್ ಕ್ರಿಯೇಷನ್ ಜನಕ್ಕೆ ನನಗೆ ಆಸೆ ಆಪುಂಡು ಇಂಚ ಕಾಂಟೆಂಟ್ ಕ್ರಿಯೇಷನ್ ಮನ್ ಫೇರ್ ಮಾಡಿ ಇಂಕ್ಲಿಗೆ ಮನ್ಪೋಲಿ ದಾನ ಪೇರ್ ಆಪುಜ್ ನಮ್ಮ ಕುಡ್ಲಾಡದು. ಸೊ ಪ್ರೈಮರಿ ಐಡಿಯಾ ವಾಸ್ ದಟ್ ಕುಡ್ಲಾದ ಒಂದು ಪುದರ್ ಮೆತ್ತಗ ನೋಡೋದು ಎಂಚ ಅನ್ ಗೊತ್ತಿಜಿ ಐದರ್ ಥ್ರೂ ಕಾಂಟೆಂಟ್ ಕ್ರಿಯೇಷನ್ ಐದರ್ ಇಂಥ ಡಾಕ್ಟರ್ ಆ್ಯಂಡ್ ಓಕೆ ಇಟ್ಸ್ ಅ ಪ್ರೌಡ್ ಮೂಮೆಂಟ್ ಫಾರ್ ಮೀ ಇಲ್ಲದಕ್ಕೆ ಒಂದು ಪ್ರೌಡ್ ಮೂಮೆಂಟ್ ದಟ್ ಐ ಆಮ್ ಅ ಡಾಕ್ಟರ್ ದಟ್ ಈಸ್ ಫೈನ್ ಅವು ಅಲ್ಪಾಗ ಆ್ಯಂಡ್
ite kudlada budare kanapanda I have to do something, either I have to excel in singing, but I'm not a trained singer, and reality show proponda pose I will be rejected. So I thought, okay, social media is one thing. strong alla when develop. Exactly. Social media antu ilaka mast opportunities uppunite introverts such as me. It is very hard for me to jana kede paatra pura chur banga introverts na klebara enga to bari banga ityan ite inchede paatra undulate onji 4 to 5 years back tupunda. It was very hard, and full stammer up, nervous the sweating apundu. So that was also one of the reason inka itta pidela barutun, that was my comfort zone. I wanted to come out of that. So social media was, I saw it as a boon for me. I patondu, and I went through content creation, and it is God's grace going good. ಸೊ ಪಂಡ ಇರು ಯಾಂತು ಇನ್ನ ಪ್ರಕಾರ ಕಾಲಿತ ಹೋಮ್ ರೆಮಿಡೀಸ್ ಅಂತ ಪಂಡ ಹೋಮ್ ರೆಮಿಡೀಸ್ ಆಯ್ತಾ ಒಟ್ಟುಗು ದಾದ ಬೊಡ್ಚಿ ಇತ್ತೆ ದಾದ ಬೋರ್ಡು ಇತ್ತ ನಮ್ಮ ಮೆಡಿಸಿನ್ ಗೆ ತೊನ್ನಾಗ ದಾದ ಬೋರ್ಡ್ ಅಂದಿಲ್ಲ ಪನ್ಪರ್ ಅಂಚನೆ ದಾದ ಬೊಡ್ಚಿ ಅಂದ್ಲ ಪನ್ಪರ್ ಸೊ ಅಂಚಾದು ಮಸ್ತ್ ಜನಕ್ಕೆ ಅವಲ ಹೆಲ್ಪ್ ಆವೊಂದುಂಡು ಪಂಡ ಓ ಗುಡ್ ಖಾಲಿ ಗುಡ್ ಪನೊಂದೆ ಜರ್ ಬ್ಯಾಡ್ಲ ಪನೊಂದುಲ್ಲ ತೋ ಆಯ್ತಾ ಅವರೇ ಮಸ್ತ್ ಎಡ್ಡೆ ಆಪುಂಡು ಇರು ಮೆಡಿಸಿನ್ ಪ್ರೊಫೆಷನ್ ಅಂದ್ ಬಟ್ ಉಂದೆಕ ಪೂರ ಇರನ ಎಕ್ಸ್ಟ್ರಾ ರಿಸರ್ಚ್ ಖಂಡಿತವಾದ್ಲ ಬೋರ್ಡ್ ಆಪುಂಡು ಸೊ ಆಯ್ತಾ ಬಗ್ಗೆ ಇರು ಟೈಮ್ ಎಂಚ ಮ್ಯಾನೇಜ್ ಮಲ್ಪರ್ ಈ ರೀತಿ ಪೋಸ್ಟ್ ಗ್ರಾಜುಯೇಷನ್ ಮಲ್ತೊಂದುಲ್ಲ ಪಂಡರ ಐ ತೊಟ್ಟುಗುಂದೆನಿ ಎಂಚ ಒಟ್ಟುಗುಗ್ಗೆ ತೊಂಪು ಒಂದುಲ್ಲರೆ ತುಲೆ ಅಂತೆ ಹೋಮ್ ರೆಮಿಡೀಸ್ ಪಂಡನೆ ಅಂತೆ ನನ್ನ ಅಕೌಂಟ್ ಇನ್ಸ್ಟಾಗ್ರಾಮ್ ಚಾನೆಲ್ ಮಂತೊಂದುಲ್ಲ ಅಂದ ಹೋಮ್ ರೆಮಿಡೀಸ್ ಏನು ಚೂಸ್ ಮಂತ್ ನೋ ಪಂಡ ಒಂಜಿ ಸ್ಕಿನ್ ದ ಬಗ್ಗೆ, ಒಂಜಿ ಕುಜಲ್ದ ಬಗ್ಗೆ, ಬೊಕೊಂಜಿ ಬೇಸಿಕ್ ದಾದ ಫುಡ್ ಐಟಮ್ಸ್ ತಿನ್ಪೇರು. ಕೆಲವು ವಿಮೆನ್ಸ್ ನಕ್ಲೆ ಪೀರಿಯಡ್ಸ್ ಪ್ರಾಬ್ಲಮ್ಸ್ ಉಂಟು, ಫಾರ್ ವೆರಿ ಕಾಮನ್ಲಿ PCOD ಬಂದ್ಪೇರು. ಜನಕ್ಲ ಮಂಡೆಡ್ ಎಂಚ ಉಂಟು PCOD ಬಣ್ಣ ಮಲ್ಲ ಪ್ರಾಬ್ಲಮ್ ಎಂದಿರು ಅವು ಒಂದೊಂದು ವರ್ಡ್ ಆಫ್ ಮೌತ್ ಅಲ್ಪ ಅಂಚು ಪೋದು ಮಲ್ಲದಾತ ಅಂಚದ ಅಲ್ಲಿ ಇಜ್ಜು. ಇಟ್ಸ್ ವೆರಿ ಕಾಮನ್ ಥಿಂಗ್. ಮೈ ಐಡಿಯಾ ಇಸ್ ಸಿಂಪಲ್ ಟು ಟೆಲ್ ದಟ್ ಪೂರ ಪ್ರಾಬ್ಲಮ್ ಸೊಲ್ಯೂಷನ್ ಉಂಟು. ಓಕೆ, ಸೊ ಸೊಲ್ಯೂಷನ್ ಎಂಚ ಅಂದ್ ಆಸ್ ಇನ್ ಅ ಫನ್ ವೇ ಐಮ್ ಟೆಲ್ಲಿಂಗ್. ಈರ್ ಪಂಡಾರ MD ಪೋಸ್ಟ್ ಗ್ರಾಜುಯೇಷನ್ ಮಂತೊಂದುಲ್ಲೆತ್ತೆ ಇದಕ್ಕೆ ಟೈಮ್ ಹೆಚ್ಚು ದಿಕ್ಕುನಂದು. This is nothing rocket science. Do what I'm studying there, it's the same thing I'm putting here in a simplified manner. Ite yan onji science student da ite enna colleague dane I can talk many technical terms regarding medicine. Ave ante irada mini ante ave words pand irpan vandu da ade karta ejman. So I have to make it simplified. So home remedies and simple ampune. For example, ಕೆಲವು ಜನಕ್ಕುಲ್ಲ ಒಂಜಿ ಇಂದುಪ್ಪುಂಡು ಮಿತ್ಸ್ ಮೋನೆಗ್ ಪಿಂಪಲ್ ಮೀ ಅಂಡ್ ಕೋಲ್ಗೇಟ್ ಟೂತ್ ಪೇಸ್ಟ್ ಪ್ರಪಾಡ್ನಿ ಅದು ಸೀದ ಲೆಮನ್ ಪಾಡು ಇಂದುಪುರ ಉಂಡು. This is wrong. You should not do it. Danda every skin is different. Your skin is completely different from mine. Your skin one pH uppundu. Okay, ಆ pH ಅನ್ನು ಮೀನು ಕ್ರಾಸ್ ಮೀನು ಅಂಡ ಇಟ್ ಕಾಸಸ್ ಅಲರ್ಜಿಕ್. ಎಕ್ಸಾಂಪಲ್ ಲೆಮನ್ ಪಾಡು ಬರುತ್ತೆ, ಲೆಮನ್ ಇಸ್ ಅಸಿಡಿಕ್. ಇರೆಗ್ ಮೀನು ಹೆಲ್ಪ್ಫುಲ್ ಆಗುತ್ತೆ. ಐ ಆಮ್ ನಾಟ್ ಟೆಲ್ಲಿಂಗ್ ಪೂರ ಜನಕ್ಕೆ ಹೆಲ್ಪ್ಫುಲ್ ಆಪ್ಷನ್. ಸಮ್ ಪೀಪಲ್ ಹೆಲ್ಪ್ಫುಲ್ ಉಂಡೈತೆ. That doesn't mean everyone should be helpful. So avu pura myths pro undu name prapadre balli name padna okay helpful undu in a very simplified manner. In a PG adu undu, like whenever in post graduation month panaga most of the majority of the patients we only see okay senior doctor school fair now post graduate fair we see in a minimum of around dinat only 200 to 300 patients single dupa. So the akle dengle ove banpun basically. Okay, that is just I'm telling face to face. One person came to the OPD, I'm talking to him directly, there I'm done. ಅವರಿಗೆ ಮಾತಾಡ್ತಾಂಡ್. ಬಟ್ ಇನ್ ಸೋಷಿಯಲ್ ಮೀಡಿಯಾ ಏಜ್ ಜಂಗಲ್ ತೂಪೇರ್ ಅಂದ್ ಕೆಲವರಿಗೆ ಮತ್ತೆ ಇರ್ಪಂಡರ್ PCOD ಅಂಚಿನ ಪ್ರಾಬ್ಲಮ್ ಇತ್ತಿನ ಗಲೆಗೆ ಡಾಕ್ಟರ್ ಡ ಪೋರೆಗ್ಲವಂತೆ ಎಕ್ಸಾಕ್ಟ್ಲಿ ಪೋಡಿಗೆ ಹಾಕೊಂಡು ದಾದಾಂಡ ಪಂಡ ಅಥವಾ ದಾದಾಂಡಲ ಮಲ್ಲ ಇಶ್ಯೂ ಒಂದು ಪಂಡ ಪ್ರಾಬ್ಲಮ್ ತೋ ಅಂಚಿನ ಗಲೆ ಪೂರ ಒಂದು ಖಂಡಿತವಾದ್ಲ ಹೆಲ್ಪ್ ಡೆಫಿನೆಟ್ಲಿ ಬಿಕಾಸ್ ವರ್ಡ್ ಆಫ್ ಮೌತ್ ಎಂಚ ಪೋತುನ್ ಪಂಡ ಜನಕ್ಕಲು ಕೆಲವರಿಗೆ ಅರ್ಧ ನಾಲೆಜ್ ಉಪ್ಪುಜೆ ಐಟಮ್. ಓಕೆ, ದೇ ಹ್ಯಾವ್ ನೋ ನಾಲೆಜ್. ಅವು ದಾದಂದೇ ಗೊತ್ತು ಎಂತೆ PCOD ಬಗ್ಗೆ ಅವ್ರಿಗೆ ಮಲ್ಲ ಪನ್ನೊಂದಿಲ್ಲ ಆಗ್ಬೋದು ಕೇಂದೆ ಅನ್ಸಿದ್ದ ನಿಮಗೆ PCOD ಬಂದ ದಾದ ಗೊತ್ತು ನಾವು ಗೊತ್ತಿಜಿ ಪೊಕ್ಕಡೆ ಅಲ್ಪ ಕೇಂದೆ ಅನ್ನ ಅಂಚಾಡ್ದು ಇಂಚ ತೂಗ್ಯಾನ ಗೂಗಲ್ ಬಂತೆ ಅನ್ನ ಗೂಗಲ್ ಇಂಚ ಬತ್ತನು ಮಲ್ಲ ಟ್ಯೂಮರ್ ಬತ್ತನು ಅವು ಬತ್ತನು ದೇ ಜಸ್ಟ್ ನಂಫೇರ್ ಐನ್ ತೂ ಕೇಂದೆ ಬಗ್ಗೆ ಜನಕ್ಕೆ ಡಾಕ್ಟರ್ ನಡೆ ಪೊರ್ಲ ಪೊಡಿ ಹಾಪನ್ ದ ಡಾಕ್ಟರ್ ದಾದ ಪನ್ವೇರ ಮಾರೆ ಅಂದ್. ಸೊ those are the taboos that I want to clear off in a simplified manner. That's what I'm doing in my social media right now. ಸೊ ಖಂಡಿತವಾದ ಸ್ಟಾರ್ಟಿಂಗ್ ರೀಲ್ಸ್ ಸ್ಟಾರ್ಟ್ ಮಲ್ಪನಾಗ ಇರಗ ಒಂಜಿ ಆತ್ ಫಾಲೋವರ್ಸ್ ಖಂಡಿತವಾದ ಇಪ್ಪುಚೇರು ಇರ್ನ ಫ್ರೆಂಡ್ಸ್ ಅಥವಾ ಫ್ಯಾಮಿಲಿಗೆ ಪಂದಿತ್ತರಡ ಅಗಲೊಂಜಿ ತೂಪೇರು ತೂ ಡೆವಲಪ್ ಆಯಿ ಆ ಒಂದ್ ದಿನದಾಗ ಪಂಡ ಒಂಜಿ 100 ಫಾಲೋವರ್ಸ್ ಲಾತಿಚೇರ ಅಥವಾ 1000 ಲಾತಿಚೇರ ಅದಗಿರಗೆ ಎಂಚ ಫೀಲ್ ಅಂಡ್ ಶೈಜ್ಜಿ ಅನ್ನಡ ಆಪುಜಿ ಒಂದು ಜನಕುಲು ತೂಪುಜೇರ ಅಂದ ಎದಗಂಡಲ ಫೀಲ್ ಆತನ ಇಜ್ಜಿ ಒಂದು ಬೊಡ್ಚಿ ಹೆಂಗ್ ಕುಂದತ್ತೆ ಆ ಡಾಕ್ಟರ್ ಪ್ರೊಫೆಷನ್ ಡೆಪ್ಪ ಮೆಡಿಸಿನ್ ಡೆಪ್ಪ ಅಂತ ಫೀಲ್ ಆತನ ದಾದ ಗೊತ್ತನೆ ವೆನ್ ಐ ಸ್ಟಾರ್ಟೆಡ್ ಸೋಷಿಯಲ್ ಮೀಡಿಯಾ for 2 reasons I started. One is that enonji passion chase manpere kudonji annire panlaka nan introvert aditte avonji comfort zone pide barutun. That is the main thing because ira doctor aboka ire gonji there will be a
ಸಿನಾರಿಯೋಸ್ ವೇರ್ ಈ ಮಲ್ಲ ಕಾನ್ಫರೆನ್ಸ್ ಪೋಪರ್ ಮಸ್ತ್ ಒಂಜಿ 1,000-2,000 ಜನ ಕ್ಲುಪ್ಪೇರ್ ಅಕ್ಲೆ ಒಂದು ತೂರ್ ಪಾತಿರ್ನಾಗ ಇಫ್ ಯು ಆರ್ ನರ್ವಸ್ ಯು ಆರ್ ಲೀಡಿಂಗ್ ನೋ ವೇರ್ ಇಫ್ ಯು ಹ್ಯಾವ್ ಟು ಅಚೀವ್ ಸಮಥಿಂಗ್ ಯು ಹ್ಯಾವ್ ಟು ಕಮ್ ಔಟ್ ಆಫ್ ಯರ್ ಕಂಫರ್ಟ್ ಝೋನ್ ದಟ್ಸ್ ವಾಟ್ ಐ ಬಿಲೀವ್ ಸೊ ದಿಸ್ ವಾಸ್ ಒನ್ ಆಫ್ ದ ರೀಸನ್ ಇದು ಒಂಜಿ ಕಾರಣ ಆಗಿ ನಾನು ಸೋಷಿಯಲ್ ಮೀಡಿಯಾ ಚೂಸ್ ಮಾಡ್ತೀನಿ ಓಕೆ ಫಸ್ಟ್ ಸ್ಟಾರ್ಟ್ ಅಮ್ಮನಾಗೆ ಎಲ್ಲ ಗೊತ್ತಿಜ್ಜಿ ಎಂಕ್ ಪೋಡಿಗೆಲ್ಲ ಉಂಟು ದಾದ ಜನಕ್ಕಳು ರಿಯಾಕ್ಟ್ ಮಾಡ್ಪೇರು ಪಣ ಜನಕ್ಕಳು ರಿಯಾಕ್ಟ್ ಮಾಡ್ತಾರೆ ಏನೋ ಫ್ರೆಂಡ್ಸ್ ದಾದ ರಿಯಾಕ್ಟ್ ಮಾಡ್ತಾರೆ ಪೋಡಿಗೆ ಒಂದು ಇಲ್ಲದಕ್ಕೂ ಮಾಡ್ಪೇರು ಇಲ್ಲದಕ್ಕೆ ಗೊತ್ತಿಜ್ಜಿ ಮಂದಿನ ಎಲ್ಲದಕ್ಕೆ ಏನು ಪಂತಿಲ್ನೇ ಇಜ್ಜಿ ಸೊ ನಾನು ಸ್ಟಾರ್ಟ್ ಮಂತೆ ನಾ ಕಾಲೇಜ್ ಮೇಟ್ಸ್ ನಕ್ಕಲು ಬ್ಯಾಚ್ ಮೇಟ್ಸ್ ನಕ್ಕಲು ಬರೋ ತೂಯೇರು ತೂದು ಲೈಕ್ ಫಸ್ಟಿಗೆ ಬಂದಿರು ತಾಯಿಗೆ ಮಂತೊಂದಿಲ್ಲ ಬರ್ಚಿ ಬರು ಮನ್ಪುನ ಬರ್ಚಿ ಅಂತ ವರ್ಕೌಟ್ ಅವತ್ತು ಒಂಚೂರು ಫನ್ ಮನ್ಪುನಿ ಚೂರು ಒಂದು ಮನ್ಪೋಚಿ ಇಂಚ ಮನ್ಪೋಚಿ ಇಂದು ದಾದ ಮಂತೊಂದಿಲ್ಲ ಈ ಡಾಕ್ಟರ್ ಅಂಚ ಹೋಗ್ಪೋಡು ಇಂಚ ಹೋಗ್ಪೋಡು ಅಂತ ಸ್ವಲ್ಪ ಸೀರಿಯಸ್ ಹೋಗ್ಪೋಡು ದೇ ಹ್ಯಾವ್ ದ ಒನ್ ಥಿಂಗ್ ಅಬೌಟ್ ಡಾಕ್ಟರ್ ಮೇಬಿ ಫಸ್ಟ್ ವಿಡಿಯೋ ತೂಯಿನಗಲೆಗ್ మీరు డాక్టర్ మీరు ఈత ఫన్ వెయిట్ మనొందులే మీరు డాక్టర్ అంద అంత ఖండితవాద్ల ఫీల్ I get that a lot. That was our mental tab on Chetan. But yeah, like why can't the doctor have some fun? Why can't he deliver the message in a very funny manner? Onji dance manta uppa janakulu pokkade onji bete dala mantondu je videos I could millions of views barandundo. If I put the same thing onji remedies part na uppa enamo ena dancing alla tu at least appa remedies alla tu pere. That was the idea first of all. That's why I started. ಏನ ಫ್ರೆಂಡ್ಸ್ ಮಕ್ಕಳಿರ್ತಾರೆ ನಾನು ಒಂಜಿ 10-50 ಜನ ಫಾಲೋ ಮಂತೇರು ಪೂರ ಎತ್ತನಂಚ ಸೊ ಮೋರ್ ದೆನ್ ಮೈ ಮೆಡಿಕಲ್ ಫ್ಯಾಟರ್ನಿಟಿ ಮೋರ್ ದೆನ್ ಮೈ ಮೆಡಿಕಲ್ ಫ್ರೆಂಡ್ಸ್ ಏನ ಪಿದೈ ಸೆಕೆಂಡ್ ಪೀಸ್ ಫ್ರೆಂಡ್ಸ್ ಇಲ್ಲದಾಗಲು ಫ್ರೆಂಡ್ಸ್ ಪೂರ ಇರ್ತಾರೆ ಅಕ್ಕಳು ವೆರಿ ಸಪೋರ್ಟಿವ್ ಇರ್ತಾರೆ ಸೊ ಇನ್ನು ಕೆಲವು ಫ್ರೆಂಡ್ಸ್ ಬೈ ದ ನೇಮ್ ನವ್ಯ ರಾಹುಲ್ ಆ್ಯಂಡ್ ಶ್ರೇಯಸ್ ಮಿಕ್ಕಳು ಬರೀತಾರೆ ವೆರಿ ಕ್ಲೋಸ್ ಫ್ರೆಂಡ್ಸ್ ಆಫ್ ಮೈನ್ ಸೊ ಮೆಕ್ಕುಲ್ ದಾ ಪಂಡ ವೆನ್ ಐ ಸ್ಟಾರ್ಟೆಡ್ ಐ ಟೋಲ್ಡ್ ಯು ಸಿಂಗಿಂಗ್ ದಲ್ಲ ಪ್ಯಾಷನ್ ಇತ್ತು ಫಸ್ಟ್ ನಾನು ಯೂಟ್ಯೂಬ್ ಚಾನಲ್ ಒಂದು ಸಾಂಗ್ ಬಿಡ್ದಿತ್ತೇನೆ ಜೀನಾ ಜೀನಾ ಸಾಂಗ್ ಅಂದ ಇಟ್ ವಾಸ್ ವೆರಿ ಬ್ಯಾಡ್ trust me, it was really very bad. When I was like, okay, fine, somewhere I have to start at and badutte. And a full medical fraternity comment mandittere, dude, it's very bad. Please delete it. But these friends of mine, they told me like, no, keep it going. Uppa dead and show but they never told me it's bad. I know it's bad, but they didn't mention that. And like bad one gottu jada good encha gotta. Oh, correct. Akku like pande man plan. So through there I started okay, man. So from then to now if I compare ಮಸ್ತ್ ಎಡ್ಡೆ ಮಾಡ್ತಾರೆ ಪದ್ಯ ಐ ಆಮ್ ನಾಟ್ ಟೆಲಿಂಗ್ ಐ ಆಮ್ ಲೈಕ್ ಅ ಪ್ರೊಫೆಷನಲ್ ಬಟ್ ಅಪ್ಪಗರಿದ್ದಕ್ಕೆ ಮಸ್ತ್ ಎಡ್ಡೆ ಐ ಹ್ಯಾವ್ ಗ್ರೋನ್ ಮಂದ್ ಬಿಕಾಸ್ ದ್ಯಾಟ್ ಮೋಟಿವೇಟೆಡ್ ಮೀ ವಾಟ್ ಎವರ್ ದಿಸ್ ಫ್ರೆಂಡ್ಸ್ ಡೇ ಟು ಸೊ ಇನ್ಸ್ಟಾಗ್ರಾಮ್ ಫಾಲೋಸ್ ಎನಿವೇಸ್ ಅಗೇನ್ ನಾನು ಸ್ಟಾರ್ಟ್ ಮಂತೆ ವೀಡಿಯೋಸ್ ಪಾಟ ಜನಕ್ಕಳು ತೂಪ ಆತಲ್ಲಿ ತೊಗೊಂಡಿಜ್ಜಂಡೆ ಅಪ್ಪಾಗ ರೀಲ್ಸ್ ಎಲ್ಲ ಇಜ್ಜಂಡು ರೀಲ್ಸ್ ಕೇಮ್ ಲೇಟರ್ ಆನ್ ಬೊಕ್ಕ ಹತ್ತೀನಿ ಸೊ ಪಾಡೊಂತೆ ಜನಕ್ಕಳು ತೊಗೊಂತೆ ಪೂರ ಮಿಕ್ಸ್ ಪಾಡೊಂತೆ ಪದ್ಯ ಪಾಡೊಂತೆ ಹೋಮ್ ರೆಮಿಡೀಸ್ ಆತ ಪಾಡೊಂದು ಜನಪ್ಪಗೆ ಖಾಲಿ ಸಮಥಿಂಗ್ ಐ ಟು ಸ್ಟಾರ್ಟ್ ಸೊ ನಾನು ಪದ್ಯದ ಸ್ಟಾರ್ಟ್ ಮಂತೆ ಪದ್ಯ ಪಾಡೊಂತೆ ಫೇಸ್ ತುಪ್ಪೊಂದಿಚ್ಚು ಖಾಲಿ ಆಡಿಯೋ ಮಾತ್ರ ಪಾಡೊಂತೆ I work after some time, maybe some 6 months, 7 months I work and face reveal mantena. This is I'm singing Quran. Chur jaasti battero 100-150 jana pura for almost like 1 year 2 months or 1 year 6 months mutta. Adala steady la ijjane social media. Appa padontene. I book a reels came and I thought like this is a very good opportunity. Let me just twist the perception of doctor openade ಒಂದು ಡಾಕ್ಟರ್ ನಾನು ಲುಕ್ ಜನಗಳು ಅದು ನೀವು ಡಾಕ್ಟರ್ ಬಂದು ಸೀರಿಯಸ್ ಪ್ರಾಯದ ತರಟಿ ಕುಜಲಿ ಜಿ ಮಲ್ಲ ಬಂಜಿ ಅಂಚೆಂದು ಉಡ್ತಾರೆ ಸೀರಿಯಸ್ ಉಪ್ಪೇರು ಪಾತ್ರೆ ಗತ್ತು ಉಪ್ಪು ಅಂಚಪುರ ಸೊ ಐ ವಾಂಟ್ ಟು ಚೇಂಜ್ ದಿಸ್ ಟೈಪ್ ವಿ ಆರ್ ಡೆಫಿನೆಟ್ಲಿ ನಾಟ್ ದಟ್ ನನ್ ಆಫ್ ದ ಡಾಕ್ಟರ್ಸ್ ಅಲ್ಲ ದಟ್ ಸೊ ಐ ಸ್ಟಾರ್ಟೆಡ್ ದಿಸ್ ರೀಲ್ಸ್ ಅಂಡ್ ಗಾಡ್ಸ್ ಗ್ರೇಸ್ ಐ ಥಿಂಕ್ ಇಟ್ ರೀಚ್ ಟು ಪೀಪಲ್ ಕನೆಕ್ಟ್ ಆಯ್ಯಾರ and first comment I got that I'm your fan and one person from nowhere I think from Pune or somewhere al bandala I'm your fan and that was something very new to me era onje Pune eng gotti jer and then she's telling that I am her I mean she is my fan how to next level trigger anik okay man do mostly something I'm doing right and went on it started building few videos went viral few videos were subtle and then again it went viral ಎಂಕ್ಲೆ ನೆನಪುಂಡು ಓ ವೈರಲ್ ಆತಿನ ಒಂಜಿ ವಿಡಿಯೋಡು ಡಾಕ್ಟರ್ ಇಂಚಲ ಉಪ್ಪೇರ ಅಂದದನ ಅಂಚದನ ಒಂಜಿ ಸುಮಾರು ವೈರಲ್ ಆಯ್ತು ಸುಮಾರು videos ಡಾಕ್ಟರ್ ಅಂದ ಅರ್ಥ ಲೈಕ್ ದಟ್ ಸುಮಾರು ಕ್ವೆರೀಸ್ ಬರ್ಕೊಂಡು ಸತ್ಯ ಡಾಕ್ಟರ್ ಸತ್ಯ ಮನ ಸತ್ಯ ದೆನ್ ಐ ಕ್ಯಾನ್ ದಾದಾ ಮುರಕ್ಕೆ ಪ್ರೂವ್ ಮಾಡ್ಪಡು ಅಂದೆ ಮೆಡಿಕಲ್ ಲೈಸೆನ್ಸ್ ಲ ಪತ ಬೈತೇನೆ ತೂರೆ ಡಾಕ್ಟರ್ ನಂಬರ್ तो बजी बट डॉक्टर है ना जो निकल टेंशन मगत ताली जी पूरा एवरीथिंग लाइसेंस पूरा तो पाले then it went on like then people started following YouTube Instagram Facebook connect and pura so now I am taking it slow and steady ರೆಮಿಡೀಸ್ ಪನ್ನಾಗ ಈ ಡಾಕ್ಟರ್ ಅಂತ ಗೊತ್ತಾಯ್ ಬೊಕ್ಕಾಗಲ್ಲ ಮೋಸ್ಟ್ಲಿ ಟ್ರಸ್ಟ್ ನನಲ್ಲ ಜಾಸ್ತಿ ಆದೆ ಪುಂಡು ಎಕ್ಸಾಕ್ಟ್ಲಿ ಇತ ಸೀದಾ ಮಿನಿ ತುಲೆ ಪನ್ಪುಣ ಐತೆ ಫ್ಯಾಷನ್ ಬ್ಲಾಗರ್ಸ್ ಉಪ್ಪೇರ್ ಕೆಲವೇರೆ ಇಜಡ ನಾರ್ಮಲ್ ಕಂಟೆಂಟ್ ಕ್ರಿಯೇಟರ್ಸ್ ಉಪ್ಪೇರ್ ಪೋನು ಅಕುಲ ಅಕಲ ಲೈಫ್ ಹ್ಯಾಕ್ಸ್ ಪರ್ ಪೇರ್ ಪಂಡ ಹೋಮ್ ರೆಮಿಡೀಸ್ ಪಂಡ ಒಂಜಿ ಲೆಮನ್ ಅನ್ನು ಐಕೊಂಚರು ಇಲ್ಲದ ಪುರಕ್ಕೆ ಜಾವ್ ಥಿಂಗ್ಸ್ ಪಾಡ್ದು ಮೋನೆ ಫೇಸ್ ಪ್ಯಾಕ್ ದಲ್ಕ ಪಾಡ್ನ ಪರ ಎಡ್ಡೆ ಆಪುಂಡು ಏರ್ ನನ್ನ ಗ್ರ್ಯಾಂಡ್ ಮದರ್ ಓಕೆ ಇಟ್ ಮೈಟ್ ಬಿ ಹೆಲ್ಪ್ಫುಲ್ ಅಕ್ಲಿಕ್ ಐತ ಕೆಲವರ ಸೈನ್ಸ್ ಪರ್ ಗೊತ್ತು ಪುಜ್ ಬಿಹೈಂಡ್ ದಟ್ but doctors know the science they have the only thing they have studied is science doctors not actually uppuna it akulu 5 varsha MBBS kalini 5 varsha MBBS kaldin kal science ಬಗ್ಗೆ ಮಾತ್ರ they know how the human body works
how it what affects them ದಾದ ಆಪನ್ ಪೂರ ಗೊತ್ತು ನಕ್ಲಿ. ಸೊ ವೆನ್ ಅ ಡಾಕ್ಟರ್ ಇಸ್ ಟೆಲ್ಲಿಂಗ್ ದಿಸ್ it adds a more value. ಗೊತ್ತಂತೆ ಒಂಜಿ ನಾರ್ಮಲ್ ಪರ್ಸನ್ ಪನ್ಪುನಾಡ್ತಿದ್ದೆ ಯಾನ್ ಮಿನ್ ಪನ್ಪುನಾಂಡ ಮಿನಿ they'll be like okay doctor I ಕಲ್ದೆ ಮಾರೆ ಗೊತ್ತು ನೈಕ ಬೊಕ ಇರೆಗ ಅತ್ತ ಅಥವಾ ಅಂದು ಪಂದ್ರ ಒಂಜಿ ರೀಸನ್ಸ್ ಎಕ್ಸಾಕ್ಟ್ಲಿ ನಾರ್ಮಲ್ ಪೀಪಲ್ ಗ ಒಂಜಿ ಅಂದು ಒಂಜಿ ಇಜ್ಜಿ ಬನ್ ಬಟ್ ದೈಗ ಒಂದ ಅಥವಾ ದೈಗ ಎಕ್ಸ್ಪ್ಲನೇಷನ್ ಕೊರ್ಪೆಂಕು ಪಂಡ ಇನ್ ಮಂತು ನೆತರ್ ಯೂಸ್ ದಾದ ಅಂದ ಅವಲ ಪನ್ಪ see this is success rate 100 uppuji it always is a trial and error method. 75% success uppun 25% always it's human body, anything can go haywire. So description avla banpe this is like this in chaapunu nikla skin type gundu correct anda matra manpli. And one more thing is always skin da ಬಗ್ಗೆ ದಾದ ಇತ್ತನಲ್ಲ ಒಂಜಿ ಪರ್ಟಿಕ್ಯುಲರ್ ಅದು ಪನ್ಪೆಕ್ಲಿಗೆ get a patch test done ಅಂದು ಒಂದು patch test ಪಂಡ ಒಂಜಿ ಎಲ್ಲಿ ಸರ್ಕಲ್ ಪಾಡ್ದು ನಿಕ್ಲ ಕೈಟ್ ಅಲ್ಪ ಒಂಜಿ ನಿಕ್ಲ ಕ್ರೀಮ್ ಆಡ್ ಅತ್ ಓವನ್ ಬೆತ್ತ ಪ್ರಾಡಕ್ಟ್ಸ್ ಉಪ್ಪುನು ಅವು ಅಲ್ಪ ಮಾತ್ರ ಪಾಡ್ವೇರ್ within 48 hours or within 48 hours nikli dala reaction mini pala ijjana mini then you can go with that product not 48 hours 22 hours 3 hours reaction ijjana mini then you can use that product all over your face. So this is one small things these fashion bloggers make pan pujer akul ji dampe akul see the pan pere. So I take care for all that minor details ki nikla face is your asset. Face vara halana podbeku dala perla puji. If you are say you are a actress, your face value is the only thing that holds here. Okay, sometimes not I'm not telling every time face value upon in talent limit upon but majority your presentation matters upon irege epala. So I near lagadi itna mukencha confidence apple tirpopun. So you should never hamper there. So as precise as possible, as minute details as possible, everything I collect and I give it in a very fun manner. ಸೊ ಅವೆ ಇರೆಗ್ ಫನ್ನಡ್ ಅವೆನ್ ಕೊರ್ ಇರ್ ಪಂಡರ್ ಒಂಜಿ ರೀಲ್ಸ್ ಬತ್ನಾಗ ಯಾನ್ ಎನ್ನಿಯ ಪರ್ಸೆಪ್ಷನ್ ಚೇಂಜ್ ಮಲ್ಪೊಡು ಡಾಕ್ಟರ್ನ ಅಂದ್ ಸೊ ಅವೆಂಚ ಇರೆಗ್ ಟ್ರಿಗರ್ ಅಂಡ್ ಪಂಡ ಇಜ್ಜಿ ಯಾನ್ ಇತ್ತೆ ಡಾಕ್ಟರ್ಸ್ ನ ತೂಯಿ ಕುಡ್ಲೆ ಮಾತಿರ್ಲೆ ಎನ್ವೇರ್ ಇಜ್ಜಪ್ಪ ಡಾಕ್ಟರ್ ಸೀರಿಯಸ್ ಎಂಕಲೆ ಪಾತ್ರ ಪೋಡಿಗೆ ಆಪುಂಡು ಅಥವಾ ಸಿಂಪಲ್ ಆದಿತ್ತು ನೋವುಲ ಕೇಂದ್ರಗ್ಲಾಗಲ್ ಪೋಡಿಪೆರ್ ಡೈರೆಕ್ಟ್ ಮೆಡಿಕಲ್ ಡ್ ಪೋದು ಒಂದು ಇತ್ತೆ ನಮ್ಮ ಬೂರ್ನ ಅಥವಾ ಒಂಜಿ ಅದನ್ನ ತಾಗಡ್ ನಮ್ಮ ಏನ ಮೆಡಿಸಿನ್ ಗೆ ನೋಡೋದು ಮೆಡಿಕಲ್ ಡೆ ಕೇನ್ವೇರ್ ಎಲ್ಲಿಲ್ಲ ಡಾಕ್ಟರ್ ಡ ಕೇಂದ್ರ ಬಲ್ಲಿ ಆಗಲ್ ನೆರ್ಪೇರ್ ಅಥವಾ ದಾಲ ಪನ್ಪೇರ್ ಅನ್ಪುನ ಒಂಜಿ ಟ್ಯಾಬು ಇಪ್ಪುಂಡು ಐತ ಬಗ್ಗೆ ದಾದ ಪನ್ಪೇರ್. See, yan honestly panodanda ite there is nothing like janakulu pan pere ite kalpuna doctors nade pona churu podi yapun mare dadala man fera mare anchapranda kalt senior doctors nakulla andu stage irde vaidini kalte barpuni no one will harm you anyway. ಖಂಡಿತವಾದಿ ಓವೆ ಡಾಕ್ಟರ್ ಅಂಡಲ ದಿನಕ್ಲ ಕಲ್ಪೆರಂದೆ ಪನುಲಿ ದಯಪಂಡ ಪೇಷಂಟ್ ಬೇತೆ ಅಥವಾ ಒಂಜಿ ಹ್ಯೂಮನ್ ಬಾಡಿಯೇ ಬೇತೆ ತಾ ತುಲೆ ite enna body uppuna ate irna body lo ave nara uppuni ave endu uppuni okay gotante but there will be little changes. God has created everyone in a different manner. You are unique in your own way, I am unique in my own way. So enkulu kalti jadage for example senior doctors na clue 60 years 70 years clue akulla ee face through by idini gotande akulla akla internship uppnaga patients ak bannaga akade anpuni kalpunaga pra ಒಂಚಾದ ಜನಕುಲು ದಾದಂದೆ ಗೊತ್ತು ಪೂಜಿ ಖಾಲಿ ಪನೊಂದು ಉಪ್ಪೇರೆ ಈ ಕಲ್ಪನೆ ನಡೆ ಪೋರೆ ಬಲಿ ಮಾರ ಈ ಕೆರ್ಪೆ ಮಾರ ಅಂಚಮನ್ಪೆ ಇಂಚಮನ್ಪೆ ಅಂದನು ದಿಸ್ ನಥಿಂಗ್ ಲೈಕ್ ದಟ್ ಎವ್ರಿಥಿಂಗ್ ಇಸ್ ಮಾನಿಟರ್ಡ್ ಪೂರ ಜನಕುಲು ಖಾಲಿ ಆಯ್ ಒರಿ ಉಪ್ಪುನತ್ತ ಆಯ್ನ ಬಿರಾಡು ಸುಮ್ಮನೆ ಸೀನಿಯರ್ ಡಾಕ್ಟರ್ಸ್ ಉಪ್ಪೇರು ಸೀನಿಯರ್ ಸ್ಟಾಫ್ಸ್ ಉಪ್ಪೇರು ನರ್ಸ್ ಉಪ್ಪೇರು ಪೂರ ಇತ್ತದ ದೆನ್ ಓನ್ಲಿ ಯೋರ್ ಲೈಫ್ ಇಸ್ ಅನ್ ಪ್ರಯಾರಿಟಿ ಫಾರ್ ಅಸ್ ನಿಕ್ಲ ಹೆಲ್ತ್ ಇಸ್ ಅ ಪ್ರಯಾರಿಟಿ ಯು ಆರ್ ಕಮಿಂಗ್ ಟು ಅಸ್ ವಿತ್ ಸಚ್ confidence and such hope that we will heal you. Nama chance puni ancha I'm not telling it doesn't happen sometimes. Oh, in the rural area sometimes negligence at the doctors month bud pair. I understand, I'm not telling they don't do at all, but for them what mistake they do the entire community has been tackled. So there is no doctor who wants harm to you. Akli korpuna bara remedies aklu wad kalde aine panpun nikli dal extra pan ondi jer nikli incha mantra niklu itan ee cream partner elleg next level white up ancha chance leji. So what is logical that they see. ಇರ್ನ ಇನ್ಸ್ಟಾಗ್ರಾಮ್ ದ ಪೇಜ್ ಬಗ್ಗೆ ಬೊಕ ಇರ್ನ ರೀಲ್ಸ್ ಬಗ್ಗೆ ನನ್ನಾದ ಪಾತಿರ್ಕ ಆಯ್ತು ದುಂಬೊಂಜಿ ಎಲ್ಲಿಯ ಬ್ರೇಕ್ಗೆ ತಗೋ. ಸೊ ನೋಡ್ತಾ ಇದ್ದೀರಲ್ಲ ವೀಕ್ಷಕರೇ, ನಮ್ಮೊಂದಿಗೆ ನಿರಂಜನ್ ಅವರಿದ್ದಾರೆ. ಅವರ ರೀಲ್ಸ್ ಬಗ್ಗೆ ಹಾಗೆ ಅವರ ಕಾಂಟೆಂಟ್ನ ಬಗ್ಗೆ ಇನ್ನಷ್ಟು ಕೇಳೋಣ. ಡಾಕ್ಟರ್ ಅಂದ್ರೆ ಏನೆಲ್ಲ ನಾವು ಅಂದ್ಕೊಂಡಿರ್ತೇವೆ, ಬಹುಶಃ ಈಗ ಹಾಗಿಲ್ಲ ಅಥವಾ ಮುಂಚೆಯೂ ಹಾಗಿರ್ಲಿಲ್ಲ, ಅದು ನಮ್ಮ ತಪ್ಪು ಕಲ್ಪನೆ ಅನ್ನೋದನ್ನ ಬಿಡಿಸಿ ಹೇಳ್ತಾ ಇದ್ದಾರೆ. ಅದರ ಬಗ್ಗೆ ಇನ್ನಷ್ಟು ಮಾತನಾಡೋಣ. ಆದರೆ ಅದಕ್ಕಿಂತ ಮುಂಚೆ ಒಂದು ಪುಟ್ಟ ವಿರಾಮ. ವಂದನ ವಾಹಿನಿಯ ವೀಕ್ಷಕರಿಗೆ ವಿರಾಮದ ಬಳಿಕ ಮತ್ತೊಮ್ಮೆ ಕಲಾವಿದ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಇವತ್ತು ನಮ್ಮೊಂದಿಗಿರುವ ಈ ಸಂಚಿಕೆಯ ಅತಿಥಿ ನಿರಂಜನ್ ಅವರು. ಬನ್ನಿ ಅವರ ಜೊತೆ ಇನ್ನಷ್ಟು ಮಾತನಾಡೋಣ.
ಸೊ ನಮ್ಮ ಐತ ಮುಟ್ಟ ಪಾತ್ರ ಒಂದಿತ್ತ ಇರ್ನ ರೀಲ್ಸ್ ಬಗ್ಗೆ ಇರ್ನ ಮೆಡಿಸಿನ್ ಅವು ಕಂಟೆಂಟ್ ಬಗ್ಗೆ ಸೊ ಇರ್ ಸಿಂಗರ್ ಲ ಅಂದ್ ಪಂಡರ್ ಸಿಂಗ್ ಮಲ್ಪರ್ ಅಂದ್ ಪಂಡರು ಅವು ಪ್ಯಾಷನ್ ಎಂಚ ಸ್ಟಾರ್ಟ್ ಆಯಿನಿ ವಾ ಏಜ್ ಸ್ಟಾರ್ಟ್ ಆಯಿನಿ ಅಥವಾ ಏರ್ ಒಂಜಿ ಅವೇನಿ ಸ್ಟಾರ್ಟ್ ಮಲ್ಪರ ಇತ್ತ ಇರ್ನ ಮೆಡಿಸಿನ್ ಪ್ರೊಫೆಷನ್ ಬರ್ರೆ ಇರ್ನ ಅಮ್ಮ ಒಂಜಿ ಕಾರಣ ರೀಸನ್ ಅಂದ್ ಪಣ್ಣುಲಿ ಅಥವಾ ಒಂಜಿ ಬೂಸ್ಟ್ ಅಂದ್ ಪಣ್ಣುಲಿ ಸೊ ಅಂಚನೆ ಈ ಸಂಗೀತಗ ಏರ್ ರೀಸನ್ ಅಥವಾ ಏರ್ ಒಂಜಿ ಇಜ್ಜ ನಿನ್ನ ಕೈಡುಂದು ಆಪುಂಡು ಕಲ್ಪಲ ಅಂದ್ ಪಂದಿನಿ ಕಲ್ಪುಲ ಅಂದೇರ್ಲ ಪಂತಿಜೇರ ಆನೆಸ್ಟ್ಲಿ ಪನ್ನಡ ಎಂಕ್ಲ ಐಡಿಯಾ ಇಜ್ಜ ನಾನು ಎಂಚನೆ ಸ್ಟಾರ್ಟ್ ಮಂತೆ ಅಂದ್ಲ ಎನ್ನ ಫ್ಯಾಮಿಲಿಡ್ ಎನ್ನ ಅಮ್ಮ ಅವಡೆ ನಾ ಪಪ್ಪ ಅವಡೆ ಎನ್ನ ಸಿಸ್ಟರ್ ಉಳ್ಳಾಡ್ತು ಇಂಕ ಒನ್ ಆಫ್ ದಮ್ ಆರ್ ಸಿಂಗರ್ಸ್ ಏಲ ಟ್ರೈನ್ ಅಕ್ಲೊಂದು ಅತ್ತೆ ಎನ್ನ ಫುಲ್ ರಿಲೇಟಿವ್ಸ್ ಹ್ಯಾಸ್ ಅ ಟ್ರೈನ್ ಸಿಂಗರ್ ಅಂದ್ ಏರ್ಲ ಅಂಚೆಜ್ಜರು ಬಟ್ ಎನ್ನ ಅಮ್ಮನ ಒಂದು ಸಿಸ್ಟರ್ ಉಳ್ಳೇರು ಶಿ ಇಸ್ ಅ ಡೆಂಟಿಸ್ಟ್ ಸೊ ಆರ್ ಶಿ ಸಿಂಗ್ಸ್ ವೆರಿ ಗುಡ್ ಬಟ್ ಆಸ್ ಐ ಟೋಲ್ಡ್ ಯು ಸೋಷಿಯಲ್ ಮೀಡಿಯಾದ ಸಮಥಿಂಗ್ ಐ ಡೂ ಅತ್ತೆ ಅವಾಗ ಹೋಮ್ ರೆಮಿಡೀಸ್ ಆರ್ ನಾಟ್ ಸ್ಟ್ರೈಕಿಂಗ್ ಮೈ ಮೈಂಡ್ ದಟ್ ಕೇಮ್ ಲೇಟರ್ ಆನ್ ಆಯ್ತು ದುಂಬು ಸಮಥಿಂಗ್ ಐ ಟು ಡೂ ಎಂದು ಸೊ ಐ ಥಾಟ್ ಲೈಕ್ ಇಲ್ಲಾಡೆ ಕುಲ್ದು ಮನ್ಪಲಕ್ಕೆ ನನ್ನ ಸ್ಪೋರ್ಟ್ಸ್ ಎಂಚಲ ಪೋರ ಆಪುಜಿ ಬಿಕಾಸ್ ಟೈಟ್ ಶೆಡ್ಯೂಲ್ ಉಪ್ಪು ನಮ್ಮ ಓದನ ಪೂರ ಮನ್ಪರ್ಲೆ ಎಂಚಲ ಆಪುಜಿ ಹಂಗೆ ಸೊ ಐ ಥಾಟ್ ಲೈಕ್ ಓಕೆ ಲೆಟ್ ಮೀ ಸ್ಟಾರ್ಟ್ ಸಿಂಗಿಂಗ್ ಚೂರ್ ಹೆಂಗೆ ಕಂಟ್ರೋಲ್ ಇತ್ತು ನಪ್ಪಾಗ ಆಸ್ ಐ ಬಾತ್ರೂಮ್ ಸಿಂಗ್ ಐ ಸಿಂಗ್ ಸೊ ಐ ಥಾಟ್ ಲೈಕ್ ಓಕೆ ಎನ್ನ ಕೆಬಿ ಕೆಡ್ಡೆ ಕೇನುಂಡು ಅಕ್ಲೆ ಎಂಚ ಕಣ್ಣೆ ಗೊತ್ತಿಜಿ ಸೊ ಲೆಟ್ ಮೀ ಜಸ್ಟ್ ಟ್ರೈ ಮಲ್ಪುಗ ಅಂದ ದೆನ್ ಐ ಟು ಸಿ ಎನ್ನ ಆಂಟಿ ಎನ್ನ ಮಮ್ಮಿನ ಸಿಸ್ಟರ್ ಅದನ್ನು ತೊಗೊಂತೇನೆ ಸೊ ಏನೊಂತೇನೆ ಓಕೆ ಮೇ ಬಿ ಜೀನ್ಸ್ ಚೂರು ಅರ್ನಲ ಜೋರು ಕ್ವಾಲಿಟೀಸ್ ಉಪ್ಪು ಹೆಂಗೆ ಸೊ ದ್ಯಾಟ್ಸ್ ಹೌ ಐ ಸ್ಟಾರ್ಟೆಡ್ and initially it was like simple ena net illade anonji phone dipuni alpane record ampuni churu enche illi edit manda then I stopped upload videos then later after I got little bit of good subscriber count when I got good control over my voice enonji voice churu edit control pattane inka I had booked in studio month it was a constant practice and 2017 start manding 2017 to 2018 start manding 2018 at the ಲಾಕ್ಡೌನ್ ಅಥವಾ ನಾಟ್ 19 ಮೂಟ 1 ಇಯರ್ ಮೂಟ ಇಟ್ ವಾಸ್ ವೆರಿ ಹಾರ್ಡ್ ಆತ್ ಕಂಟ್ರೋಲ್ ಇಜ್ಜಂಡ್ ಸ್ಲಿಪ್ ಅಂತ ವಾಯ್ಸ್ ವೇರಿಯೇಷನ್ಸ್ ಪ್ರಾಬ್ಲಮ್ ಇತ್ತು ಐ ಡಿಂಟ್ ನೋ ಎನಿ ಟೆಕ್ನಿಕಲ್ ಆಸ್ಪೆಕ್ಟ್ಸ್ ಆಫ್ ಸಿಂಗಿಂಗ್ ಇದೇ ಸಿಂಗಿಂಗ್ ಪದ್ಯ ನಂಡ ಇರೆಗೊಂಜಿ ಆಯ್ತ ದಾದಂಪೆ ಟೋನ್ ಉಪ್ಪಾಡು ಪಿಚ್ ಉಪ್ಪಾಡು ವಿಬ್ರಾಟೋ ದರ್ ಸೋ ಮೆನಿ ಆಸ್ಪೆಕ್ಟ್ಸ್ ಇತ್ತೆ ಚೂಚೂರ ಜನಲ ಕೇಂದ್ರ ಚೂರ್ ಐ ನೋ ಆಸ್ಪೆಕ್ಟ್ಸ್ ಬ್ರ ಸೊ ಅವು ಪರ್ಫೆಕ್ಟ್ ಅಂಪೋಣ ಯು ಟು ಲಿಟ್ರಲಿ ಡೆಡಿಕೇಟ್ ಎನಿಥಿಂಗ್ ಇಫ್ ಯು ನೀಡ್ ಟು ಬಿ ಅ ಮಾಸ್ಟರ್ ಆಫ್ ಎನಿಥಿಂಗ್ you have to invest a lot of time irna time ek part na matra irega returns korpune so korontan at least in a day I have to give up to 1 to 2 hours kordu I buka finally something I saw nenu at least social media paadilla so initially kal padya matra paadunte padya alla ಬಗ್ಗೆ ಕೆಲವು normal pictures ಆಚೆ ಪಾಡುದು ಬೆದಾಲೆ ಜನ but mostly songs ಆಗದಿಂದ ನಿರಂಜನ್ ಅವರು ಹೇಳ್ತಾ ಇದ್ರು ಅವರು ಅವರ ಒಂದು ಇನ್ಸ್ಟಾಗ್ರಾಮ್ ಪೇಜ್ ಅಲ್ಲಿ ಹಲವಾರು ರೀಲ್ಸ್ ಇದೆ ಹಾಗೆ ನಾನು ಕೇಳ್ಪಟ್ಟಾಗೆ ಹಲವಾರು ಹಾಡುಗಳನ್ನ ಅವರು ಹಾಡೋದನ್ನ ಕೂಡ ನಾನು ಕೇಳಿದ್ದೇನೆ ಸೊ ಅದನ್ನೆಲ್ಲ ನೀವು ಕೇಳಬೇಕು ಆ ರೀಲ್ಸ್ ನ ನೀವು ನೋಡಬೇಕು ಸೊ ಈಗ ನಿಮ್ಮ ಮುಂದೆ ಆ ರೀಲ್ಸ್ ಮತ್ತೆ ಹಾಡುಗಳು ಬರ್ತಾ ಇವೆ मुसाफिर मैं तू मंजिल है मैं प्यासा हूँ तू सावन है मेरी दुनिया ये नजरें हैं मेरी जन्नत ये दामन है लिखे जो खत तुझे वो तेरी याद में हजारों रंग के नजारे बन गए सवेरा जब हुआ तो फूल बन गए जो रात आई तो सितारे बन गए लिखे जो खत तुझे नजरें मिलते ही नजरों से नजरों को चुराए कैसी ये हया तेरी जो तू पलकों को झुकाए
रब जो पोशीदा है उसको निहारे तू, और जो गर्विदा है उसको टाले तू। तेरी झलक शर्फी श्रीवल्ली नैना मदक बर्फी, तेरी झलक शर्फी श्रीवल्ली बात करे दो हर्फी। ನಮಸ್ಕಾರ. ಬಿಫೋರ್ ಕಮಿಂಗ್ ಟು ದ ಟಾಪಿಕ್ ಎಂದು ನನ್ನ ಮುಲ್ಪ ಪಿಂಪಲ್ ಆತನಿಗೆ ಮಾಮಿ ಮುಲ್ಪ ಮುಲ್ತಾನೆ ಬಿಟ್ಟು ಪಾಡ್ದಿನಾವಿ. ನಾ ಕಮಿಂಗ್ ಟು ದ ಟಾಪಿಕ್, ಸೋಷಿಯಲ್ ಮೀಡಿಯಾ ಇನ್ಫ್ಲೂಯೆನ್ಸರ್ ಆ್ಯಂಡ್ ಮಾಡೆಲ್. ಆತನಿಕ್ಲಿ ಆಯ್ತ ಡೆಫಿನೇಷನ್ ಗೊತ್ತೀಚ. ಕೆಲವು ಪೊನ್ನುಲ್ಲ ಇನ್ಸ್ಟಾಗ್ರಾಮ್ ಬೈಯೋ ತೂಗೆ ಮಾರೆ ಅಕ್ಕಳು ಮಾಡಲ್ಸ್ ಆಯ್ತ ತಿರ್ತರಿ ಇನ್ಫ್ಲೂಯೆನ್ಸರ್ ಅಂತ ಪಾತಿರ್ ನಿಕ್ಕಲ್ದ ಅದೇನು ಇನ್ಫ್ಲೂಯೆನ್ಸ್ ಅನ್ನೋದು ಹೆಂಗೆ ಗೊತ್ತಿಜಿ ಮಾರೆ. ಆಂಡಲ್ಲ ಯಾನ್ ನಿಕ್ಲಿ ಪನ್ಪೆ ಒಂದು ಗೂಗಲ್ ಎಡ ತೂಲಿ ದಿಸ್ ಈಸ್ ಸೋಷಿಯಲ್ ಮೀಡಿಯಾ ಇನ್ಫ್ಲೂಯೆನ್ಸರ್, ದಿಸ್ ಈಸ್ ದ ಮಾಡೆಲ್. ನಮ್ಮ ಡಾಕ್ಟರ್ ಆಡ ಒಂದು ಇನ್ಫ್ಲುಯೆನ್ಸ್ ಬಂದ್ಪೇರು ಯಾನ್ ಒಂದು ಮಾಡೆಲ್ ಆಪೆ ಫ್ಯೂಚರ್ ಇಡೆ ಒಕ್ಕಳೊಂದು ಪಂಡ ಉಪ್ಪು ಸರ ಫಾಲೋ ಮಾಡ್ತೀವಿ ಮಾಡಲ್ಸ್ನಾಗ್ಲೇ ಪುರ ಆಂಡಲ್ಲ ಮಿಕ್ಲಿ ಫ್ಯಾನ್ ಪೇಜಸ್ ಉಂಟು. ಯಾನೆ ಕೆಲವು 10-15 ರೂಪಾಯಿಗೆ ಕಡೆ ಮಂದೆ ಮಾರಿ ಪೊನ್ನುಲಿ ಪುರ ಮೆಸೇಜ್ ಅಂಪೇರು ಅದು ನಿಕ್ಲಿಗೆ ಪಾಸ್ವರ್ಡ್ ಪುರ ನೆನಪು ತೇರೆ ಆಪ್ ಉಂಡ ಎಂಕ ಮರ್ತು ಹೋಗ್ನಿ ಒಂದು ಟೆಕ್ನಿಕ್ ಎಂಚಂದು ಪನ್ಲಿ ಅತ್ತ ವಿಷಯ ಪೊನ್ನುಲಿ ಅಥವಾ ಪೊರ್ಲುಲ್ಲೇರಿ. लेके जाऊंगी दिल तेरा, रोके कोई मुझे टोके कोई मुझे, दूंगी उसे जहां से मिठा। क्यों आजकल नींद कम ख्वाब ज्यादा है, लगता खुदा का कोई नेक इरादा है। कल था फकीर आज दिल शहजादा है, लगता खुदा का कोई नेक इरादा है। ಈರ ಸಾಂಗ್ಸ್ ಪಾಡ್ನಾಗ ಈರ ಫಸ್ಟ್ ಪಂಡರ್ ಜೀನಾ ಜೀನಾ ಬೊಕ್ಕ ಈ ರೀತ ಮಸ್ತ್ ಗ್ರೋ ಆತರ ಮಸ್ತ್ ಎಡ್ಡೆ ಪನೊಂದುಲ್ಲರ ನಮಕ್ ಏನಾಗುತ್ತೆ ಗೊತ್ತಾಗ್ಬಿಡುತ್ತೆ ಇನ್ನ ಗ್ರೋತ್ ಆತ ನಂಚ ಪುರ ಪನೊಲಿ. ಸೊ ಅಂಚಪ್ಪನಾಗ ಈರೆಗೀರು ಪಂಡಿನ ಇದ ಮುಟ್ಟದೈಟು ಓ ಒಂಜಿ ಸಾಂಗ್ ಮಸ್ತ್ ಇಷ್ಟ ಅಥವಾ ಏರಾಂಡಲ ಒಂದೇ ಸಿಂಗರ್ನ ಸಾಂಗ್ ಹೆಂಗ್ ಮಸ್ತ್ ಇಷ್ಟ ಆಪುಂಡು ಒಂದು ರಡ್ ಸಾಂಗ್ ಉಂಡು ದೇರೆ ಒಂಜಿ ಕನ್ನಡದ ಅಪ್ಪು ಸರ್ನ ನೀನಾದೇನ ಸಾಂಗ್ ಕುರಂಜಿ ರೀಸೆಂಟ್ಲಿ ನಮ್ಮ ಪುಷ್ಪ ಮೂವಿದ ಶ್ರೀವಲ್ಲಿ ಸಾಂಗ್ ಆಯ್ತು ಅವು ಒಂಜನ ಪದ ಪತ್ತದಿತ್ತೆ. ಸೊ ರಡ್ ಅವು ಒಂಜಿತ್ತಂಡು ಬಾಕಿದ ಫಸ್ಟ್ ಸ್ಟಾರ್ಟ್ ಒಂದು ಸಾಂಗ್ ವೈರಲ್ ಬೋಲ್ತೀನಿ ನಾನು, ದಟ್ ಈಸ್ ಓ ನನ್ನ ಕನ್ನೆಯಿಂದ Sid Sriram sir ಬಂದಿದ್ದ ಅವು ಒಂದು ಬಂದಿತ್ತು. ಸೊ ದೀಸ್ 3 songs actually gave me a little bit of recognition in the singing platform. Boost lunch ane pana try malpoli continue malpoli because they are seeing like when untrained singer is singing eat panpenanda. There are so many people who are looking up to me. Panda kelavarna passions uppundu but support uppujilla class apuji financial problems uppundu but kuda janakul dada panperu friends da panperu illada kul dada panperu month na eddena idada apunandu. So when they look at me I feel like it's a good thing that I'm doing okay an month purana why can't you people are 100% 1000 times better than me. So if I can do it nikul enadu nalla edu manpul. So just to show them anything is possible if you put your right mind to it. That's the idea. Ajana practice la bodu like practice board yeah. So itta ir trained singer attand pandar anchoppanaga ಖಂಡಿತವಾದ ir ಏರೇನ ಅಂಡಲ ಫಾಲೋ ಮಲ್ಪರ್ ಪಂಡ ಒಂಜಿ ಸಿಂಗರ್ ನ ಒಂಜಿ ಅವಡ ಅಥವಾ ಸುಮಾರು ಜನ ಸಿಂಗರ್ ನ ಮೇರೆಡ್ಡೆ ಪನ್ಪೇರ್ ಇಂಚ ಆನ್ ಟ್ರೈ ಮಲ್ಪೊಲಿ ಮೇರ್ನ ಈ ಆಸ್ಪೆಕ್ಟ್ ಎಂಕ್ ಹೆಲ್ಪ್ ಆಪುನಂದು ಅಂಚ ಫಾಲೋ ಮಲ್ಪುನ ಏರು ಸಿಂಗರ್. I adore and I am a big fan of Shreya Ghoshal ma'am, of course, and if you see my type of singing, it is more like semi-classical types. ಅವಾಗಂಜಿ ಮಂತ್ ಹಿಂಗೆ ಆ ಟೈಪ್ಸ್ ಸಾಂಗ್ಸ್ ಎಡ್ಡೆ ಓಲ್ಡ್ ಸಾಂಗ್ಸ್ ಕಿಶೋರ್ ಕುಮಾರ್ ಹಾಡು ಅಥವಾ ಬಾಲಸುಬ್ರಹ್ಮಣ್ಯಂ ಸರ್ನ ಹಾಡು ಲೈಕ್ ವೇರ್ ಇಸ್ ನೈಸ್ ವೇರಿಯೇಷನ್ಸ್ ಪ್ರಾಬ್ಲಮ್ ಆ ಸಾಂಗ್ಸ್ ಹಿಂಗೆ ಜಾಸ್ತಿ ಅಟ್ರಾಕ್ಟ್ ಆಪನ್. ತಮಿಳ್ ಸಾಂಗ್ಸ್ ತೆಲುಗು ಸಾಂಗ್ಸ್ ಇಂದು ಈ ಮೆಲೋಡಿಯಸ್ ಈ ಜಡ ಚೂರು ರೊಮ್ಯಾಂಟಿಕ್ ಸಾಂಗ್ಸ್ ಪ್ರಾಬ್ಲಮ್ ಆತ ಹಿಂಗೆ ವೈಬ್ ಆಗೋದು. ಬಟ್ ದೀಸ್ ಥಿಂಗ್ಸ್ ಐ ರಿಯಲ್ ಲೈಕ್ ಆ್ಯಂಡ್ ಶ್ರೇಯಾ ಘೋಷಾಲ್ ಮ್ಯಾಮ್ ಶಿ ಸಿಂಗ್ಸ್ ಮೆಲೋಡಿಯಸ್ ಯಾ ಬಟ್ ಮೋರ್ ಆಫ್ ಕ್ಲಾಸಿಕ್ ಆಲ್ಸೋ ಶಿ ಸಿಂಗ್ಸ್ ಅ ಲಾಟ್. ಸೊ ಐ ಕನೆಕ್ಟ್ ದೇರ್ ವಿತ್ ಹರ್. So she is my inspiration and she is my fan as well. I'm her fan, sorry. I'm her fan. Okay, anchane. So ee ritta sing 2018 irದಿಂಚಿ sing maltondullar anta. So edaga andala onela family function andala. Onela stage program kortina unda nenapunda. Stage program inni biಟ್ಟು kortidi. Recently I think a few months back 3 to 4 months back enonji ena batchmate ena childhood friend avurena madme anda. So I made I got a mic. I really stage fearing next level. Stage fear is something that I want to get over, but what easily it's like constantly
ಮಸ್ತ್ ಜನ ನಮ್ಮನೆ ಮಸ್ತ್ ಕ್ರೌಡ್ ತೂಪಾರು ಒಂಜಿ ಮೈಕ್ ಉಪ್ಪುಂಡು ವೆನ್ ಯು ಆರ್ ಟಾಕಿಂಗ್ ಇನ್ ದ ಮೈಕ್ ಎಕೋ ಅದು ಬರ್ಪುಂಡು ಇವ್ರಿಗೆ ಸುಮಾರು ಆಸ್ಪೆಕ್ಟ್ಸ್ ಉಪ್ಪುಂಡು ಯು ಆರ್ ಲೈಕ್ ಗೋಯಿಂಗ್ ನಂಬು ಬೇತನೆ ಪೋಡಿಗಿನ ಉಪ್ಪುಂಡು ಸೊ ಸ್ಟೇ ಅವು ಕಾನ್ಸ್ಟೆಂಟ್ಲಿ ಇರತ್ತೆ ಎಕ್ಸ್ಪೋಜರ್ ಇತ್ತಂಡ ದೆನ್ ಯುಲ್ ಕಮ್ ಗೆಟ್ ಓವರ್ ಇಟ್ ಇತ್ತೆ ಒರೇನು ಎರೋಂದು ಎಪ್ಪೆ ಇರಿಗೆ ಬೇಜಾರಪ್ಪನ ಐ ಕಂಟಿನ್ಯೂಸ್ ಎದುತ್ತನ ಆಫ್ಟರ್ ಸಮ್ ಡೇಸ್ ಒಂಜಿ 4 ದಿನ ಕಮ್ಲಿಕ್ಕೆ ನೆತ್ತಿನ ಮಾರೆ ಪೋಯಿದೆ ಏರ್ಗೆನ್ ಫೇರ್ ಅಂಚ ಸೊ ಇಫ್ ಯು ಆರ್ ಕಾನ್ಸ್ಟೆಂಟ್ಲಿ ಗೆಟಿಂಗ್ ಎಕ್ಸ್ಪೋಸ್ ಟು ದಟ್ ಐ ಕ್ಯಾನ್ ಗೆಟ್ ಓವರ್ ಇಟ್ ಸೊ ಅಂಚೆಂಗೆ ಅವು ಅಪರ್ಚುನಿಟಿ ತಿಕ್ಕಿಜನ್ ಕಿ ಸ್ಟೇಜ್ ಬೋದು ಪನ್ಪುನ ಬಿಕಾಸ್ ಐ ಪೋತನ್ ಲೆಜ್ಜನ್ ಐ ವಾಸ್ ಮೋರ್ ಆಫ್ ಎನ್ನ ಸ್ಟೂಡಿಯೋ ಅವಾರ್ಡ್ ಸ್ಟೂಡಿಯೋ ಆ್ಯಂಡ್ ರೆಕಾರ್ಡಿಂಗ್ ಅಂಪೆ ಆ್ಯಂಡ್ ಸೋಷಿಯಲ್ ಮೀಡಿಯಾ ಆತೇನ್ ಐ ನಾಟ್ ಪೋತ್ ಜನ್ ಫಸ್ಟ್ ಟೈಮ್ ಫ್ಯೂ ಮಂತ್ಸ್ ಬ್ಯಾಕ್ ಐ ಥಿಂಕ್ 3 to 4 months ಬ್ಯಾಕ್ ನನ್ನ ಫ್ರೆಂಡ್ ಮದ್ಮೆಗ ಎನ್ನ ಅದರ್ ಫ್ರೆಂಡ್ ಹಿ ಗೇಮ್ ಯು ಮೈಕ್ ಲೈಕ್ ಓ ಪದ್ಯ like ಹಿಂಗೆ ವರ್ಚಿಂಗ್ ಆಪುಜಿ ದೆನ್ ದೇ ಜಸ್ಟ್ ಪುಶ್ಡ್ ಮೀ ದೇರ್ ಹೋಯೆ ಮೈಕ್ ಪತ್ಯ ತೂನ್ ಜನಕುಲು ಉಲ್ಲೇರು ಬೊಕ್ಕ ತೂನಾಗ ಎನಿವೇಸ್ ದೇ ಆರ್ ಲೈಕ್ ಮದುವೆಗೆ ನಮ್ಮ ಅಜ್ಜನ ಬರ್ತಿರ್ತೆ ಅಂಚೆ ಚೂರು ಕಾನ್ಫಿಡೆನ್ಸ್ ಬಿಲ್ಡ್ ಅಂತ ಅದೇ ಪದ್ಯ ಪಂಡೆ ಇಟ್ ವಾಸ್ ಪ್ಯಾನಿಕ್ ಇತ್ತು ಲಿಟ್ರಲಿ ಯು ಕ್ಯಾನ್ ಸಿ ದಟ್ ಶೇಕ್ ಇನ್ ಮೈ ವಾಯ್ಸ್ ಪಂಡೆ ಯಾನ್ ಮುಲ್ಪ ಇಂಚ ಪಾತ್ರನೂಲೆ ಅಲ್ಪನ್ ಬೇತನೆ ಪಾತ್ರನೂಲೆ ಒಂಜಿ ನೆಕ್ಸ್ಟ್ ಲೆವೆಲ್ ಟ್ರೆಮರ್ಸ್ ಶೇಕಿಂಗ್ ನರ್ವಸ್ ಹಿಂಗೆ ದಾದಿಂದ ಅರ್ಥ ಹೊಂದಿದೆ ದಾ ಪನ್ನೊಂದುಲ್ಲೆ ಸೊ ದ್ಯಾಟ್ ವಾಸ್ the one and the only time where I sang on the stage. Okay, recently accordingly gonji andu ittende as a chief guest that invited to work Udupi college in institution ge alpal onji speech korretten again it is a big thing for me janakulu uller akul students akul I connect more with the students panda enkle nammane almost age group dakulu akulida pathani panda is something very hindu so point like first enakle pande ee place rengu upper sattele stage but I have come here then somehow tulu pathirnaga connect ayare then it went God's grace it went good but not much yath exposure is jink janakleda just small stage pathan but I would definitely want to try I want to get out of this fear if given opportunity ಸೊ ಖಂಡಿತವಾದ ಈತ ಜನದ ಒಂಜಿ ಕಮ್ಯುನಿಟಿ ಬಿಲ್ಡ್ ಮಲ್ದರ್ ಇನ್ಸ್ಟಾಗ್ರಾಮ್ ಉಡ ಅಂಚಪ್ಪನಾಗ ಇರೆಗ್ ಸ್ಟೇಜ್ ಫಿಯರ್ ಒಂಜಿ ಐತ ಅವೇನೊಂಜಿ ಮಿತ್ ಬರೆದಲ್ಲ ಮಲ್ಲ ಪ್ರಾಬ್ಲಮ್ ಆವಂದ ಅವಲ ಬೇಗ ಆವಡ್ ಐಕ್ಲ ಒಂಜಿ ಆಲ್ ದ ಬೆಸ್ಟ್ ಪಂಡ thank you so much ಸೊ ಈ ರೀತ ಪಂಡರ ಇರೊಂಜಿ ಮಸ್ತ್ ಪೇಷನ್ಸ್ ನಿ ದಿನಟ್ ತೂಪರ್ ಅಂತ ಪಂಡರ್ ಓವಾಂಡಲ ಆತ ಜನದ ಪೇಷನ್ಸ್ ರೇರಂಡ ಓರಿ ಅಥವಾ ರಡ್ ಜನ ಯಾನಿರೆಂತ ಊತ ಇನ್ಸ್ಟಾಗ್ರಾಮ್ ಅಡಿರೆನ್ ಫಾಲೋ ಮಲ್ಪ ಅಂಚ ಪಂತಿನ ಮೂಮೆಂಟ್ ಎದ್ದ ಗಂಡಲ ಉಂಡ ಅದಗಿರೆಗ್ ಎಂಚ ಫೀಲ್ ಆತಂಡ್ ಸುಮಾರು ಸತಿ ಪಂತರ್ ವರದಾದ ಪರ್ನ ಫಸ್ಟ್ when I went viral in Instagram reels viral anaga ಎನ್ನ ಒಂಜಿ ವಿಡಿಯೋ ವೈರಲ್ ಆಯ್ನಿ ಹೈದರಾಬಾದ್ ಒಂಜಿ ನೇಟ್ ಅಲ್ಪ ಸೊ ಯಾನೆನ್ನ ಅಪಗ ಇಂಟರ್ನ್ಶಿಪ್ ಅಂತ ಒಂದಿತ್ತೇನೆ ಇಂಟರ್ನ್ಶಿಪ್ ಅಪ್ಪ ಸ್ಟಾರ್ಟ್ ಮಂತಿಯನ್ನ ಅಪಗ ಓ ರೀಲ್ ಅತ್ತು ಓ ಒಂಜಿ ಬೇತ ಓ ವಿಡಿಯೋ ಒಂಜಿ ಅಪ್ಲೋಡ್ ವೈರಲ್ ಆದಿತ್ತೇನೆ ಸೊ ಏನು ವರ್ಕ್ ಮಂತೊಂದುಲ್ಲೆ ವರ್ಕ್ ಅಂದ್ರೆ ಹಿಂಗೆ ಕಾಲ್ ಬರ್ತೇನೆ ಕ್ಯಾಶುಯಾಲಿಟಿ ಇರ್ತಾರೆ ಡಾಕ್ಟರ್ ಕಾಲ್ ಬರ್ತೇನೆ ಅದೇರ ಕೆಲವು ಜನಗಳು ಬೈದೇರು ನನ್ನ ಮೀಟರ್ ಏನಂದ ಮೀಟರ್ ಬೈದೆ ನಾನು ಇಂಟರ್ನ್ ಅಂಡ್ ಪಂಡ ಹಿಂಗೆ ನಲ್ಲ 2-3 months ಉಂಡೆ ಡಾಕ್ಟರ್ ಡಿಗ್ರಿ ಬರ್ರೆ ಹಿಂಗೆ ಎಂದ ಮೀಟರ್ ಬೈದೆ ದೇರ ಡಾಕ್ಟರ್ ಅದೇ ಪಂಡೆ ಅಕ್ಲಿನ ಡಾಕ್ಟರ್ ಲಿಪ್ಲೇನ್ ಇನ್ನೂ ಅಕ್ಲಿಗೆ ರೆಡಿ ಮೀಟರ್ ಪಂಡೆ ಹೊರಗೆ ಪೋಡಿಗಂಡು ಅಂದ ಮ್ಯಾಮ್ ಆ ಪೇಷಂಟ್ ದಾದಾಂಡು ಬತ್ತೇನು ಬತ್ತೇಂಡೆ ಸಿಸ್ಟರ್ ಅನ್ಕಿದೆ ದಾದಾಂಡು ಸಿಸ್ಟರ್ ಬಂಡೇರ ಪಿದೆ ಕೆಲವು ಜನಗಳು ಕುಂತೊಂದೇರು ಲೆತ್ತೊಂದುಲಿರನ್ನು ಹಿಂಗೆ ಹೊರಗೆ ದಾದಾಂಡು ಅಲ್ಲೆಲ್ಲ ಅರ್ಥ ಹೊಂದಿಜ್ಜಿ ದೇ ಆರ್ ಸ್ಪೀಕಿಂಗ್ ಇನ್ ಡಿಫ್ರೆಂಟ್ ಲ್ಯಾಂಗ್ವೇಜ್ ಬೊಕ್ಕ ಯಾನ ಡೋರ್ ಓಪನ್ ಮಂತೆ ಮೆಲ್ಲ ಕಂತು ಏನು ಫಸ್ಟ್ ದಾದಾಂಡು ಮಾರ ಸೊ ಇನ್ನೊಂದು 2 year ತೆಲು ತೊಂದುಲ್ಲೇರು ತೆಲುಗುಡು ಪಾತ್ರ ಒಂದುಲ್ಲೇರು ಅಂಡಿ ಚೆಪ್ಪಂಡಿ ದಾದನ ಪನೊಂದುಲ್ಲೇರು ಹಿಂಗೆ ಅರ್ಥಲ ಐಜಿ ಹಿಂಗೆ ದಾದ ಪನೊಂದುಲ್ಲೇರು ಹಿಂಗೆ ಅರ್ಥ ಬಸ್ ಇನ್ನೊಂದು ಸಿಸ್ಟರ್ ಐತೆ ತೆಲುಗು ಪಾತ್ರ ಅರೆಲ್ಲ ಎತ್ತಂಬತ್ತೇನು ಲೈಕ್ ವಾಟ್ ಆರ್ ದೇ ಟೆಲ್ಲಿಂಗ್ ಅಂತ ಸೊ ಪಂಡೇರು ಅಕ್ಕಳು ಫ್ಯಾನ್ಸ್ ನಕುಲಿಗೆ ಫ್ರಮ್ ಹೈದರಾಬಾದ್ ಇಟ್ ಟ್ರಾವೆಲ್ ಟಿಲ್ ಮೈ ಫಾದರ್ ಕಾಲೇಜ್ ಜಸ್ಟ್ ಟು ಮೀಟ್ ಮೀ ದ್ಯಾಟ್ ವಾಸ್ ಅ ಹ್ಯೂಜ್ ಥಿಂಗ್ ಫಾರ್ ಮಿ ಯಾನ್ ಲಿಟಲ್ ಶಾಕ್ ಇಲ್ಲೇನು ಅಲ್ಪಾರ್ದು ಇಡೀ ಬೈದೇರ ಅಂತ ಸೊ that day I took leave ಪಣಂಜಿ 4 to 5 years ಕ್ಯಾನ್ ಲೀವ್ ಗೊತ್ತೊಂಡೆ ಅಕ್ಲೆ ನನ್ನ ಕಾಲೇಜ್ ಕ್ಯಾಂಟೀನ್ ತೋಪ ಕುಲ್ಲು ಅಕ್ಲ ಚಾ ಪ್ರಪಾರ್ದ ಹೆಂಗ್ ಲ್ಯಾಂಗ್ವೇಜ್ ತಾ ಅರ್ಥ ಹೊಂದಿಚ್ಚಿ ದೇ ಆರ್ ಟೆಲ್ಲಿಂಗ್ ಸಮಥಿಂಗ್ ಐ ಆಮ್ ಲೈಕ್ ಥ್ಯಾಂಕ್ ಯು ಸೋ ಮಚ್ ನಿರ್ನಲೆ ಅಂತ ಥ್ಯಾಂಕ್ ಯು ಸೋ ಮಚ್ ಬನ್ನಿ ಬೈದೇರ್ ಸೊ ಅವು ಅಂಡ ದಟ್ ವಾಸ್ ಒನ್ ಬ್ಯೂಟಿಫುಲ್ ಎಕ್ಸ್ಪೀರಿಯನ್ಸ್ ವಿಚ್ ಐ ವಿಲ್ ನೆವರ್ ಫರ್ಗೆಟ್ ಇನ್ ಮೈ ಲೈಫ್ ದಟ್ ಇಸ್ ಒನ್ ಥಿಂಗ್ ಸೆಕೆಂಡ್ಲಿ ಸಮ್ಟೈಮ್ಸ್ ಇಂಚ ಲೈಕ್ ಆನ್ ಕಾಲ್ಸ್ ಇಂಕ ಬರ್ಪುನು ಕೆಲವು ನೈಟ್ ಎನಿವೇರ್ ಇಫ್ ಎನಿ ಆರ್ ಟಿ ಎ ಪಂಡ ರೋಡ್ ಟ್ರಾಫಿಕ್ ಆಕ್ಸಿಡೆಂಟ್ಸ್ ಅಂಚ ಆಕ್ಸಿಡೆಂಟ್ ಕೇಸಸ್ ಪುರಾಂಡಮಿನಿ ದೇ ವಿಲ್ ಬಿ ಅಡ್ಮಿಟೆಡ್ ಟು SCS at Indira Hospital, Latin Hospital, Kudlat Hospital, Adupfer. So in case if they want particular that one doctor, they'll call pan sister pan pair, in Kindu doctor and treat them. And so there I've got some many calls. Pan pair, Kelaver pocket, Jora, Banjiman Barpere, but I'm paying doctor in Boran. Ade Batek Patani Beten, Banjiman Dala, Jivet Pater. So those are few moments where it was really good, really precious. Recognize them. It is a really a feel up like I have come long way. And
ಪಂಡ ಇರೊಂಜಿ ಆತ್ ಟ್ರೈ ಮಲ್ತಿನ ಟ್ರೈ ಮಂತೆ ಒಂದು ಸಾರ್ಥಕ ತಿಕ್ಕನ ಐ ಡೋಂಟ್ ಮೈಂಡ್ 1,000 to some people to gather and give me that. Even one person comes and tells me like I'm your fan, I'm like ಮಂತಿನೆಗ್ ಸಾರ್ಥ ಕಾಣ ಮಾರೆ ಎಟ್ ಸಮ್ಮನ್ ಇಸ್ ಫಾಲೋಯಿಂಗ್ ಅತ ದಟ್ಸ್ ಹ್ಯೂಜ್ ಥಿಂಗ್. ಸೊ ಅಂಚನೆ ಉಂದು ಒಂಜಿ ಪಂಡ ಈರೇನ್ ರೆಕಗ್ನೈಸ್ ಮಲ್ದು ಪಾತಿರ್ಪಾವ ನಾವು ಪುರ ಒಂಜಿ ಅಂಚನೆ ಇರ್ ಪಂತಿನ ರೆಮಿಡೀಸ್ ನಿ ಫಾಲೋ ಮಲ್ದ ಐತ್ ಬೆನಿಫಿಟ್ ಗೆ ತೊಂದು ಐಟ್ ಒಂಜಿ ಜಸ್ಟ್ ಒಂಜಿ ಥ್ಯಾಂಕ್ಸ್ ಎಂಕಲೆಗ್ ಹೆಲ್ಪ್ ಆಂಡಂದು ಪಂತಿನಗಲ್ನ ಸ್ಟೋರಿ ಪಿನ್ನಿದಲ್ಲ ಉಂಡು ಬಂಡ ಯಾನ್ ಮೋಸ್ಟ್ ಆಫ್ ದ ಹೋಮ್ ರೆಮಿಡೀಸ್ ಇರಿಗೆ ನಾ ಇನ್ಸ್ಟಾಗ್ರಾಮ್ ಡೆ ಪಾಡ್ನತೆ ಇನ್ಸ್ಟಾಗ್ರಾಮ್ ಡೆ ಅಕಲ್ ಟ್ರೈ ಮನ್ಪೇರ್ ನಾವು ಇನಿ ಪಾಡ್ಲಂಕನೆ ಅವು ಎಲ್ಲೆಗ್ ರಿಸಲ್ಟ್ ತೋಪೋಜು ಇಟ್ ಈಸ್ ಸ್ಲೋ ಪ್ರೊಸೆಸ್ 7 days 2 weeks almost a month ಆಪುಂಡು I boka they write in their aklonanji story Instagram they write type man fair like thank you so much for this remedies it has worked for me adu comment section is a personal message YouTube the comment section alpa antadda they tag me so I retag man fair thank you so much it has helped one and there are other people also they were told like kelav helpful agent sir and I can appa first step unpack like see this is that's why I'm telling do poochengli help aapuji this is one solution that doesn't mean it should be applicable for you only ಮಾತೆರೆಗ್ಲ ಆವೊಂದಿ exactly there is your skin ಐಕೆ ಬನ್ನಿ ನೇಪಾಳ ಸ್ಕಿನ್ ಬಂದಾಗ ಪ್ಯಾಚ್ ಟೆಸ್ಟ್ ಒಂದು ಉಪ್ಪೋಡು ಬೊಕ ನಿಕ್ಲ ಡರ್ಮೆಟಾಲಜಿ ಅಡಿ ಪೋದನ್ ತೂಪಾಲೆ ನಮ್ಮ ಪನ್ಪ ನಿಕ್ಲಿ ಓಪರ್ ಆಪ್ಷನ್ಸ್ ಅವೈಲೇಬಲ್ ಉನ್ನದು ಆತ ಆಪ್ಷನ್ಸ್ ಒಂಜಿ ಆಪ್ಷನ್ ನಿಕ್ಲಿ ಬೋರ್ಡ್ ಅಪ್ನ ಓ ಅಂದು ನಿಕ್ಲ ಡಾಕ್ಟರ್ ನಿಕ್ಲಿ ಯಾನ್ ಖಾಲಿ ಮುಲ್ಪ ಒಂಜಿ ಮೊಬೈಲ್ ದ ಸ್ಕ್ರೀನ್ ದ ಪಿರಾಕುಲ್ ನಿಕ್ಲಿನ್ ತೂವಂದು ಅಂಕ ಜಸ್ಟ್ ಬ್ಲೈಂಡ್ಲಿ ಪಂದ್ರಲ್ಲ ಆಪುಜಿ ಇಫ್ ಯು ಆರ್ ಹಿಯರ್ ತೈರು ಮುಲ್ಪಲ್ಲ ಇದಕ್ಕೆ ಕೈ ಚರ್ಮದ ಪ್ರಾಬ್ಲಮ್ ಉಂಟು ಇರನ್ ತೂ ಚರ್ಮದ ಪ್ರಾಬ್ಲಮ್ ದೆನ್ ಐ ಕ್ಯಾನ್ ಟೆಲ್ ಯು ಓಕೆ ಯು ಕ್ಯಾನ್ ಡೂ ದಿಸ್ ಅನ್ ಖಾಲಿ ಏನು ಫೋನ್ ಉಡು ಅಕ್ಲ ಚರ್ಮಲ್ ತೋತಿ ಜಾಲೇಜಿ ಅಕ್ಲ ಸೀದಾ ಪನ್ಪೇರು ಇಂಚಂಚು ಆದನ್ ಸೊ ಐ ಟೆಲ್ ದೆಮ್ ಸಿ ಇಂಚಂಚು ಸೊಲ್ಯೂಷನ್ಸ್ ಉಂಡು ಡೋಂಟ್ ಡೈರೆಕ್ಟ್ಲಿ ಗೋ ಆ್ಯಂಡ್ ಟೆಲ್ ಯೋರ್ ಡಾಕ್ಟರ್ ಇಂಚ ಪ್ರಾತನೆ then he'll suggest you okay but I also tell them certain remedies which has no effects zero side effects all oppoji maradu maatra get opposite alichi illade manpununchina small like keeping yourself hydrated sunscreen padna pide podnaga any reactions ancha small activities korpe educating them this is one thing I do ಸೊ ಇಂಚೇರಿ ಇತ್ತು ಮಸ್ತ್ ರೀಲ್ಸ್ ಮಲ್ತೊಂದುಲ್ಲರ್ ಅಥವಾ ಮಸ್ತ್ ಯೂಟ್ಯೂಬ್ ದ ವಿಡಿಯೋಸ್ ಮಲ್ಪವರ್ ಇರೆಗ್ ಪಂಡ ಯೂಟ್ಯೂಬ್ ಕಂಟೆಂಟ್ ಪಾಡುನ ಇಷ್ಟ ಆಪುಂಡು ಅಥವಾ ಇನ್ಸ್ಟಾಗ್ರಾಮ್ ದಾಯ ಪಂಡ ಇನ್ಸ್ಟಾಗ್ರಾಮ್ ಮೇ ಬಿ ಜನಕಲ್ ನೊಟ್ಟುಗ್ ನಮಕ್ ಕಾನ್ವರ್ಸೇಷನ್ ಒಂತೆ ಜಾಸ್ತಿ ಇಪ್ಪುಂಡು ಯೂಟ್ಯೂಬ್ ಜಾಸ್ತಿ ನಮಕ್ ಕಾನ್ವರ್ಸೇಷನ್ ಮಲ್ಪರೆ ತಿಕ್ವೇರು ಅಥವಾ ಒಂಜಿ ಕನೆಕ್ಷನ್ ಜಾಸ್ತಿ ಇಪ್ಪುಂಡು ಪನ್ನೋಲಿ ಇನ್ಸ್ಟಾಗ್ರಾಮ್ ಇಜ್ಜ ಅಥವಾ ಯೂಟ್ಯೂಬ್ ಇಲೆಗ್ ಓ ಬೆಟರ್ ಅಂತ ಓಜು ರಡ್ಲ ಡಿಫರೆಂಟ್ ಪ್ಲಾಟ್ಫಾರ್ಮ್ಸ್ ಅವೆ ಇನ್ಸ್ಟಾಗ್ರಾಮ್ ಇಂಚ ಆತನ್ ಪಂಡ ಅತ್ಲಿ ಇನ್ಸ್ಟಾಗ್ರಾಮ್ ಡಿರೆಗ್ ಸುಮಾರು ಕಾನ್ಸೆಪ್ಟ್ಸ್ ಲೈಕ್ ಒಂಜಿ ರೀಲ್ಸ್ ಉಂಟು 30 seconds or for 60 seconds where background only song play on you whatever you want to do if you want to convey a message or if you want to dance if you want to do anything or 60 seconds done people either watch your face or people just watch it for the song. Either one of the way or they watch for both of the things or they are not interested in it at all scroll up and or one reels option next book are pon IGTV and pon onji like onji stretch onji 30 minutes or 40 minutes onji video like a YouTube like bokka barpone normal 60 seconds the post avirna 60 seconds sole pura pandu budodu it so this is the Instagram option. YouTube dada panda YouTube since long it has been that big onji 5 minute 10 minute onji video onji movie the length da onji platform it's been a long time anchani so whenever you want to watch a movie you would not prefer a movie might be available in certain IGTV of Instagram but you would still prefer it in YouTube. Watch YouTube day first of all YouTube de tupneer onji ಪುಷ್ಪ ಮೂವಿ ಬರ್ತನೆ ಪುಷ್ಪ ಮೂವಿ ರಪ್ಪಗೆ ಸರ್ಚ್ ಮಂತು ಯಾರು ಯೂಟ್ಯೂಬ್ ಡೆ ತುಪ್ನೇರು ಸೊ ಯೂಟ್ಯೂಬ್ ಯು ಹ್ಯಾವ್ ಟು ಗಿವ್ ಎಲಾಬ್ರೇಷನ್ ಇತ್ತೆ ಫಾರ್ ಎಕ್ಸಾಂಪಲ್ ಯಾನೊಂಜಿ ಹೇರ್ ಫಾಲ್ ಬಗ್ಗೆ ಪಲ್ಲಿ ಟಾಪಿಕ್ ಇತ್ತೆ ಇರ್ನ ರೀಲ್ಸ್ 30 seconds ಮುಗಿದು ಬಿಡೋಡೇನು ಖಾಲಿ ಅಂದ್ರೆ ಪಾಯಿಂಟರ್ಸ್ ಮಾತ್ರ ಕೊರ್ಪೆ ಇಂದೊಂದು ಮಾತ್ರ ಅಂತ ಬಟ್ ನಾನು ಯೂಟ್ಯೂಬ್ ಅಂತ ಚಾಪಜನ್ ಯೂಟ್ಯೂಬ್ ಪನ್ಪೆನ್ ಲೈಕ್ ಓಕೆ ಹೇರ್ ಫಾಲ್ ಕಾಸ್ ಅದನ್ ಥೈರಾಯ್ಡ್ ಪ್ರಾಬ್ಲಮ್ ಅದುಪ್ಪು PCOD ಪ್ರಾಬ್ಲಮ್ ಅದುಪ್ಪು ಹಾರ್ಮೋನ್ಸ್ ಉಪ್ಪು ದೇರ್ ಆರ್ ಸೋ ಮೆನಿ ಅದರ್ ರೀಸನ್ಸ್ ಫಾರ್ ಹೇರ್ ಫಾಲ್ ಡ್ಯಾಂಡ್ರಫ್ ಅದುಪ್ಪು ಸ್ಕಿನ್ ರಿಲೇಟೆಡ್ ಇಶ್ಯೂಸ್ ಪೂರ ఒక అవు ఎంచ ఆపుని ఐత బగ్గిల పనోడి అన్న అవు అయిపోక ఏరేగా ఆపుండు జెనెటిక్ ప్రాబ్లమ్ ఆపుండ జెనెటిక్స్ ಬರ್ಪುಂಡ ಐತ ಬಗ್ಗೆ ಎಲಾಬ್ರೇಟ್ ಅಂಪುಂಡು ಸೊ ಅಂಚ ಎಲಾಬ್ರೇಟ್ ಮಂತ್ ಪೊನಾಗ ಒಂದು 5-6-7 minutes ಪೋಪುಂಡು ಸೊ ಪೀಪಲ್ ಯೂಶಲಿ ಡೋಂಟ್ ಲೈಕ್ ವಾಚಿಂಗ್ ದಟ್ 7 minutes video that thing I've realized long back people only what is impressive to their eyes akla kannag daada minukundu avu maatra toopunakul ಖಂಡಿತವಾದ ದಾಯಪಣ್ಣ ಒಂಜಗಲ್ನ ಡೈಲಿ ಲೈಫ್ ಇಡ್ದು ಒಂಜಿ ಚೇಂಜ್ ಬೋರ್ಡ್ ಅಲ್ಲ ಸೋಶಿಯಲ್ ಮೀಡಿಯಾ ಎರೆಗ್ಲ ಒಂಜಿ ಪೊಕ್ಕಡೆ ಕುಲ್ದು ಫೋನ್ ಪಡೋದು ಲ್ಯಾಪ್ಟಾಪ್ ಪಡೋದು ಏರೆ ಪಾತ್ರ ಒಂದುಲ್ಲ ನನಗೆ ಏನು ಡೈಕ್ ಸತ್ತಿಲ್ಲ ಇಷ್ಟಪೂಜಿ ಅಕ್ಲು ಇಷ್ಟ ಇತ್ತು ಅಕ್ಲೆ ಮಿನಿ ಅವು ಇಡೀ ವೀಡಿಯೋಡು ಅಕ್ಲೆ ಒಂಜಿ ಹೋಗ್ಬೋಡು ಐನಕ್ಲು ಸ್ಕಿಪ್ ಮಂತದ ಸ್ವಲ್ಪ ಐನ್ ಮಾತು ತೂಪೇರು ಇಡೀ ವೀಡಿಯೋ ತೂಪುಜಿರಕ್ಲು ಅವೇ ರೀಲ್ಸ್ ಮಿನಿ ಆಂಡ ಅಟ್ಲೀಸ್ಟ್ songs at depundu niklu presentation at depundu at least okay that's something entertaining something different a doctor is doing panda they'll watch they'll definitely watch either for my face or either for the remedy or either for the song some one aspect they'll watch that is important ಎಂತ ಬಗ್ಗೆ ನನಾದ ಪಾತ್ರ ಆಯ್ತಾ ದುಂಬು ಕೂಡ ಒಂಚಿ ಬ್ರೇಕ್ ಗೆತ ಸೊ ತುಯರತ್ತ ನನಾದ ನೆತ ಬಗ್ಗೆ ಪಾತ್ರ ಉಂಡು ಅಂಡ್ ಆಯ್ತಾ ದುಂಬು ಒಂಜಿ ಎಲಿಯ ಬ್ರೇಕ್ ಗೆತ ಮರ್ಕ
ಸ್ಪಂದನ ವಾಹಿನಿಯ ಸಮಸ್ತ ವೀಕ್ಷಕರಿಗೆ ಕಲಾವಿದ ವಿಶೇಷ ಕಾರ್ಯಕ್ರಮಕ್ಕೆ ಮತ್ತೊಮ್ಮೆ ಸ್ವಾಗತ. ಇವತ್ತು ನಮ್ಮೊಂದಿಗಿದ್ದಾರೆ ನಿರಂಜನ್ ಅವರು. ಬನ್ನಿ ಅವರ ಜೊತೆ ಮಾತಾಡೋಣ. ಸೊ ಈ ರೀತಿ ಎಂಕಲ್ ಇನ್ಸ್ಟಾಗ್ರಾಮ್ ಬಗ್ಗೆ ಯೂಟ್ಯೂಬ್ ಒಂದು ಡಿಫರೆನ್ಸ್ ಕೇನ್ನಾಗ ಒಂತ ಎಕ್ಸ್ಪ್ಲೇನ್ ಮಾಡ್ತಾರೆ. ಅವೆಲ್ಲ ಮಸ್ತ್ ಈಸಿ ಆದ ಎಕ್ಸ್ಪ್ಲೇನ್ ಮಾಡ್ತಾರೆ. ಮೋಸ್ಟ್ಲಿ ಇರ್ನ ವಿಡಿಯೋಸ್ಲ ಆತ ಈಸಿ ಆದ ಅಂಚನೆ ಬರ್ಪುಂಡು ಮಾತೆರೆಗ್ಲ ಈಸಿಲಿ ಅಂಡರ್ಸ್ಟ್ಯಾಂಡ್ ಆಪುಂಡು. ಸೊ ಅಂಚೆಪ್ಪನಾಗ ಈ ಮೆಡಿಸಿನ್ ಪ್ರೊಫೆಷನ್ ಗೆತ್ತೊಂಡಿ ಬೊಕ್ಕ ಇತ್ತ ಒಂಜಿ 5 years ಅಥವಾ 5.5 years ಕಲ್ಪನಾಗ ಇದಾಗಂಡಲ ಒನ್ ಮೂಮೆಂಟ್ ಅಥವಾ ಒಂಚಿ ಟೈಮ್ ಶೇ ಒಂದು ಮಸ್ತ್ ಕಷ್ಟ ಒಂದು ಎಂಕ್ ಬೊಡ್ಚಿತ್ತ ನಮ್ಮ ಬೇತದಾದಲ ಪ್ರೊಫೆಷನ್ ತೂತೋಲಿ ಅಂದೆ ದಗಾಂಡಲ ಫೀಲ್ ಆತನ ಅಂಚೆ ಏಪಲ್ ಇನ್ನಿಮ್ರ ಫೀಲ್ ಆತೇಜಿ ಬಿಕಾಸ್ ಡಾಕ್ಟರ್ ಪ್ರೊಫೆಷನ್ ಇಸ್ ದ ಓನ್ಲಿ ಥಿಂಗ್ ದಟ್ ಇಸ್ ಗಿವಿಂಗ್ ಮೀ ರೆಕಗ್ನಿಷನ್ ಇನ್ ಸೋಷಿಯಲ್ ಮೀಡಿಯಾ. ಡಾಕ್ಟರ್ ಆಯ್ನೈಟ್ ಮಾತ್ರ ನಂಗೆ ರೆಕಗ್ನಿಷನ್ ದಿಕ್ಕೊಂಡು ಇಜ್ಜಡ್ ಎಂಕ್ ಏನ ಅಲ್ಪ ನಿರಂಜನ್ ಪಂಡ ನಿರಂಜನ್ ಸಾಮಾನ್ಯ ಅಲ್ಪ ಏರ್ಲೆ ಗೊತ್ತಿಜ್ಜಿ ಡಾಕ್ಟರ್ ನಿರಂಜನ್ ಸಾಮಾನ್ಯ ಗೊತ್ತು ಅಲ್ಪ ಅಲ್ಪ ಇದೇ ಪೋನ ಲೆಪ್ಪುನ್ಲ ಡಾಕ್ಟ್ರೆ ಅಪ್ಪ ನಿರಂಜನ್ ಸಾಮಾನ್ಯ ಕಮ್ಮಿ ಲೆಪ್ಪುನ್ ಬಟ್ ಡಾಕ್ಟರ್ಗೆ ಎಕ್ಕ ಜುಪ್ಪುನಾತ್ ದಟ್ ಥಿಂಗ್ that has changed my life completely. And mostly it's engineering ಆದ ಮಂದು ನಮಿನಿ ಏಲಕ್ಕೆ why should they even listen to me? ಇತ್ತೆ ನಾರ್ಮಲ್ ಒಂಜಿ ಯಾನ್ ನಿರಂಜನ್ ಸಾಮಾನ್ಯ ಅದ್ರ ಮೇಲೆ ಕಾಲ್ ಸ್ಕಿನ್ ಕೇರ್ ಅಥವಾ ಹೇರ್ ಕೇರ್ ಐತ ಬಗ್ಗೆ ಪಂಡಮಿನಿ ಏಲಕ್ಕೆ ಏನು ಚಿರ ಪನ್ ಪೇರ್ ನಿಕ್ಕೆ ದಾದ ಪ್ರೂಫ್ ಉಂಡು ಪಂಡ್ರೆ ಅಂತ ಬಗ್ಗೆ ವಾಟ್ ಇಸ್ ದಟ್ ಯು ಹ್ಯಾವ್ ಎನಿ ಡಿಗ್ರಿ ನಂಬೋಡು ನಿಕ್ಕೆ ಡಿಗ್ರಿ ಉಂಡ ಮಾರೆ ದಾದ ಮಂತದಾಂದಿಂದ ಬಟ್ ಐ ಆಮ್ ಅ ಡಾಕ್ಟರ್ ಐ ಹ್ಯಾವ್ complete rights, complete legality that to tell that this is a thing and so I have never regretted that ink bete detto nodittodu and thanks to I'm a doctor I have absolute yanekena dad book mom and full credits korponi thanks to them that I'm a doctor and thanks to that I have all the pura recognition social media open because of that I'm a doctor ate with the college तो इतना स्पेशलाइजेशन वही टू पुनीर ओवर यानी ते MBBS आंडिते ना यानी ते right now I'm trying to get my post graduation in surgery yakand so next another 3 more years uppundo so hopefully surgery is a dermatologist or a date on JDM plan mantunle but mostly surgery so I might get into surgery and become a surgeon hopefully ಇರ್ನ ಪ್ಲಾನ್ ಪೂರ ಸಕ್ಸಸ್ ಆವಡು ಪೂರ ಐಕ್ಲ ಆಲ್ ದ ಬೆಸ್ಟ್ ಪನ್ನೊಂದಿಲ್ಲ ಒಟ್ಟು ಇರ್ನ ಮಾತ ದಾದ ಮಾತ ಪ್ಲಾನ್ ಉಂಡು ಪೂರ ಐಕ್ಲ ಸ್ಪಂದನ ಟಿವಿ ಹಿಡಿದು ಆಲ್ ದ ಬೆಸ್ಟ್ ಅಂಚನೆ ನಮ್ಮ ತೂಪನ ಆಡಿಯನ್ಸ್ ಗ್ಲ ಖಂಡಿತವಾದ ಇರ್ ಒಂಜಿ ಜಾಸ್ತಿ ಕಲ್ತಂಡ ಅಂಚನೆ ನಮಕ್ಲ ಒಂಜಿ ಆತ ಜಾಸ್ತಿ ತೆರಿಪಾವರ್ ಅಂತ ಪನ್ನುಲಿ ನಮಕ್ಲ ಅವೇ ನಾಲೆಜ್ ಖಂಡಿತವಾದ ಇರ್ಕೊಡ್ಪರು ಊರ್ದಕ್ಲೆ ಫಸ್ಟ್ ಪೂರ ಪ್ರಿಫರೆನ್ಸ್ ನಮ್ಮ ಸೊ ಅಂಚಪ್ಪನಾಗ ಈ ರೀತಿ ಈತ ರೀಲ್ಸ್ ಮಲ್ತಾರ ಒಂಜಿ ಏತ್ ರೀಲ್ಸ್ ಮಲ್ತಾರ ಅಂದ್ ಈರೆಗ ನೆನಪುಂಡ ಅಥವಾ ಒಂಜಿ ಮಸ್ತ್ ರೀಲ್ಸ್ ಮಲ್ದಿಪ್ಪರ್ ಇರ್ನ ಒಂಜಿ ಖಂಡಿತವಾದ ಒಂಜಿ ಸ್ಟ್ರಗಲ್ ಅಂದೆ ಪನುಲಿ ದಾಯಪಂಡ ಒಂಜಿ ರೀಲ್ಸ್ ಮಲ್ಪುನು 2 ರೀಲ್ಸ್ ಮಲ್ಪುನು ಒಂಜಿ ಟೈಮ್ ಇಪ್ಪುಜಿ ಒಂಜಿ ವಾರ ಬುಡ್ದು ಅಥವಾ 1 ವೀಕ್ ಬುಡ್ದು ಅಥವಾ 1 ಮಂತ್ ಬುಡ್ದು ಪಾಡುನು ಒಟ್ಟು ನಮಕ್ ಬೊಕ್ಕ ನಮಕ್ ಗ್ರೋತ್ ಆವೊಂದಿಜ್ಜಿ ಪನ್ಪುನು ಅವು ಪೂರ ಅತ್ತಂದೆ ಇರ್ ಒಂಜಿ ಕನ್ಸಿಸ್ಟೆನ್ಸಿ ಮೇಂಟೈನ್ ಮಲ್ದು ಆ ಒಂಜಿ ಸ್ಟ್ರಗಲ್ ಅಂತ ಪನುಲಿ ಖಂಡಿತವಾದ ಏರೇವರಿ ಕಂಟೆಂಟ್ ಕ್ರಿಯೇಟ್ ಮಲ್ತೊಂದಿತ್ತು ನಮ್ಮ ಪನುಲಿ ಎಂಚಿನ ಮಲ್ಪೆ ಪಾಡ್ರೆ ದಾದವಣು ಬಟ್ ಆ ಒಂಜಿ ಏನ ಪನ್ಪುನ ಆ ಕನ್ಸಿಸ್ಟೆನ್ಸಿ ಮೇಂಟೈನ್ ಮಲ್ಪುನ ಅಥವಾ ನ್ಯೂ ಟಾಪಿಕ್ಸ್ ಕೊನಪುನ ಅವು ಮಸ್ತ್ ದಾದ ಪನ್ಪುನ್ ಮಸ್ತ್ ಕಷ್ಟದ ಕೆಲಸ ಅವು ತೂಯಿನಾತ ಈಸಿ ಇಜ್ಜಿ ಅಂಚೊಪ್ಪನಾಗ ಇದನ್ನ ಇತ್ತೆ 500K ಮುಟ್ಟ ಫಾಲೋವರ್ಸ್ ಇಲ್ಲರ್ ಟೋಟಲ್ ಏತುಲ್ಲಿರ್ ಸರ್ 538K ಸೊ ಖಂಡಿತವಾದ 500 ಪಂಡ ಒಂಚಿ ಮಲ್ಲ ಮೈಲ್ ಸ್ಟೋನ್ ಸೊ 500 ಆನಾಗ ಆಬ್ವಿಯಸ್ಲಿ 100-200 ಆನಾಗ ಮಸ್ತ್ ಖುಷಿ ಆದಿಪುಂಡು 500 ಆನಾಗ ಎಂಚ ಫೀಲ್ ಮಲ್ತರಿ ರಾಣಿ ಇರುತ್ತೆ ಪಂಡಾರ ದಿನಾಟ ಏತ ರೀಲ್ಸ್ ಪಾಡೊಂತಾರ ಎಂಚ ಕನ್ಸಿಸ್ಟೆನ್ಸಿ ಇಸ್ ದ ಕೀ ಫಾರ್ ಎನಿಥಿಂಗ್ ನಾಟ್ ಜಸ್ಟ್ ಯುವರ್ ಸೋಷಿಯಲ್ ಮೀಡಿಯಾ ಆರ್ ಎನಿಥಿಂಗ್ ಇನ್ ಯುವರ್ ಲೈಫ್ ಇಫ್ ಯು ವಾಂಟ್ ಟು ಅಚೀವ್ ಎನಿಥಿಂಗ್ ಬಿ ಕನ್ಸಿಸ್ಟೆಂಟ್ ಅಂಡ್ ರಿಟರ್ನ್ಸ್ ಬರ್ಪುಣ್ಣಿಕ್ಲಿ ಒಂದು ಅದ ಟೈಮ್ ಬರ್ಪುಣೆ ರಿಟರ್ನ್ಸ್ ದಿನಾಟಿ ಆನ್ ಅಪ್ಪಗ ವೆನ್ ಐ ಸ್ಟಾರ್ಟೆಡ್ ಆರ್ ಇವನ್ ನಾವು ಆಲ್ಸೋ ನಾವು ಇತ್ತೆಚೂರು ಒಂದು ವಾರ ಕಮ್ಮಿ ಮಂದೇನ ಒಂದು ವಾರ ದುಮ್ಮುಟೆನ ದಿನಾಟ 10 ವೀಡಿಯೋಸ್ ಪಾಡೊಂತೇನೆ 10 ವೀಡಿಯೋ ಶೂಟ್ ದಾಲೇಜ್ ಯಾನ್ ಐ ಡೋಂಟ್ ಒಂಜಿ ಫೋನ್ ದೀಪ ಅಲ್ಪ ಎಂಚ ರಿಂಗ್ ಲೈಟ್ ಅವಡ್ ಅವು ದಾಲೇಜ್ ಕಂಡಿ ಉಂಡು ಕಂಡಲ್ಪ ದೀಪನ ಏನೋ ಹಾಸ್ಪಿಟಲ್ ಕೆಲ ಮಾಡ್ಕೊಂಡ ಇಂಚ ಲಂಚ್ ಬ್ರೇಕ್ ರೂಪ್ನತಿ ಲಂಚ್ ಬ್ರೇಕ್ ಐ ಕಮ್ ಟು ಮೈ ರೂಮ್ ಮತ್ತೆ ಕಂಡಿ ಉಪ್ಪುಂಡು ಕಂಡಿದಲ್ಪ ಫೋನ್ ದೀಪನ ಎನಿ ಸಾಂಗ್ ರ್ಯಾಂಡಮ್ ಸಾಂಗ್ ಐ ಟೇಕ್ ಅಪ್ ಎನಿ ಟ್ರೆಂಡಿಂಗ್ ಸಾಂಗ್ ಎಲ್ಲ ಇತ್ತನಂಡ ಕಂಟೆಂಟ್ ಏನಿದೆ ನಮ್ಮ ಮನೆ ಉಪ್ಪುಂಡು ಆಲ್ರೆಡಿ ವಾಟ್ ಪಿ ಬಿಕಾಸ್ ವೆನ್ ಐ ದುಂಬುದ ವಿಡಿಯೋ ಪಾಡ್ನಾಗ ಐಟೆ ಪನ್ಪೆ ನಿಕ್ಲಿ ನೆಕ್ಸ್ಟ್ ಓ ಬೋರ್ಡು ಕಮೆಂಟ್ ಸೆಕ್ಷನ್ ಬರಲಿಲ್ಲ ಸೊ ಅಕ್ಲೆ ಕೊರ್ಪೇರೆ ಕಂಟೆಂಟ್ ಅಕ್ಲೆ ದಾದ ಬೋರ್ಡ್ ಅಂತ ಸೊ ಅಕ್ಲೆಗೆ ಅನ್ಪುನೆ ಐಟ್ ನಾಲೇನು ಟಾಪಿಕ್ಸ್ ದೆಪ್ಪೇನು ಎಂಚೆಲ್ಲ ಏನು ಓದಿನಾಗ ಅವೇ ಒಪ್ಪುನ್ ಸೇಮ್ ಸೊ ವಾಟ್ ಈಸ್ ನೀಡೆಡ್ ಫಾರ್ ದೆಮ್ ಅವು ಆಲ್ರೆಡಿ ಉಪ್ಪುನೆ ಮಂಡೇ ನೆಕ್ಸ್ಟ್ ಐ ಜಸ್ಟ್ ಚೂಸ್ ಅ ಸಾಂಗ್ ತೆ ಹೊಸತ್ ಮೂವಿ ಬತ್ತನ ಆಯ್ತು ಒಂದು ಜಡ್ಡೆ ಸಾಂಗ್ ತೆ ಶ್ರೀವಲ್ಲಿತೆ ಮಲ್ಲ ಟ್ರೆಂಡ್ ಅವನು ಒಂದು ಸಾಂಗ್ ದೆಪ್ಪುನ್ ಪಾಡ್ನಿ ಆ ಸಾಂಗ್ ತಕ್ಕ ಅಂಚ ಒಂದು ಚೂಚೂರು ಅಂಚ ಎಕ್ಸ್ಪ್ರೆಷನ್ ಕೊರ್ಪುನ ದಾದಲ್ ನಾವಡ ಪಾತ್ರ ಡೈಲಾಗ್ ಅಂಚ ಪೊಕ್ಕಡೆ ಬನ್ಪೆ ರೀಟೇಕ್ ದಾಲೇಜ್ ಒಂಜೇ ಟೇಕ್ ಪೂರ ಬತ್ತನ ಬಚ್ಚಡ ಆಲ್ಮೋಸ್ಟ್ ಬರ್ಪುಂಡು ಗೋಡ್ಸ್ಗೆ ಬರೋದುಂಡು ಕೆಲವರ 2 ಟೇಕ್ ದೆಪ್ಪೆನ್ ಬಟ್ ನಾಟ್ ಮೋರ್ ದೆನ್ ದಟ್ ಐ ಡೋಂಟ್ ಇನ್ವೆಸ್ಟ್ ಮಚ್ ಟೈಮ್ ಒಂದು ಐಡಿಯಾಸ್ ಅವು ರೆಮಿಡೀಸ್ ಮಾತ್ರ ಪೋಡಾತಿ ಅವು ವಾಟ್ ಎವರ್ ಐಮ್ ಟೈಪಿಂಗ್ ಆತೆ ಅವು ಜನಕ್ಕೆ ಗೊತ್ತಾಡು ಸೊ 10 ವೀಡಿಯೋಸ್ ಶೂಟ್ ಮಂದೀಪೇನು ಸುಮಾರು ಕೆಲವರ ಸಾಟರ್ಡೆ ಸಂಡೇ ವೀಕೆಂಡ್ಗೆ
and almost 50 videos shoot am fena boka on a weekday basis in 5 videos 6 videos or 10 videos upload mantu so ಖಾಲಿ ಬರ್ರೇನ ಅಂಟ್ ಏನು ಮೊಬೈಲ್ ಏನು ಎಡಿಟ್ ಅಂಪುನಿ ಲ್ಯಾಪ್ಟಾಪ್ ಇವ್ರದ್ದು ಆಲೇಜಿ ಶೂಟಿಂಗ್ ಅಲ್ಲಿ ಪೂರ ಮೊಬೈಲ್ ದೇರ್ ಇಸ್ ಎವ್ರಿಥಿಂಗ್ ಇನ್ ಮೈ ಮೊಬೈಲ್ ನಾರ್ಮಲ್ ಆ್ಯಪ್ಸ್ ತಿಕ್ಕೊಂಡು ಪ್ಲೇ ಸ್ಟೋರ್ ಇಜ್ ಆ್ಯಪ್ ಸ್ಟೋರ್ ತಿಕ್ಕೊಂಡು ಇನ್ ಶಾರ್ಟ್ ವಿ ಎನ್ ಆ್ಯಪ್ ಐಟೆ ಎಡಿಟ್ ಅಂಪುನಿ ಐಟೆ ಅಪ್ಲೋಡ್ ಅಂಪುನಿ ಸೊ ದಟ್ ಈಸ್ ಕಂಫರ್ಟ್ ಅವನು ಕೆಲವು ಸಮ್ಟೈಮ್ಸ್ ಆಪನ್ ನೇಕ್ ಜಾಸ್ತಿ ಇನ್ವೆಸ್ಟ್ ಮಾಡ್ತಾನೆ ಸಮ್ಟೈಮ್ಸ್ ಪೀಪಲ್ ಹ್ಯಾವ್ ಎಕ್ಸ್ಪೆಕ್ಟೇಷನ್ಸ್ ಇಂಚ ಮಂತುದೆಮ ರೀತು ಮಂತ್ ನಿನಗೆ ಜಾಸ್ತಿ ಬರೋಡು ಆಫ್ಕೋರ್ಸ್ ಯು ನೀಡ್ ಟು ಕೀಪ್ ಸಮ್ ಎಕ್ಸ್ಪೆಕ್ಟೇಷನ್ಸ್ ಸೊ ಅವೇ ವೀಕೆಂಡ್ ಏನು ಅರೌಂಡ್ 40 to 50 videos ಶೂಟ್ ಮಾಡ್ತಂತೇನೆ 50 ಆಯ್ಬೋಕ ವೀಕ್ ಡೇ ಬೇಸಿಸ್ 5 to 10 ಸೊ ಹೆಂಗೆ ಶೂಟ್ ಅಮ್ಮನಾಗತ್ತೆ ಪೂಜೆ ವೀಕ್ ಡೇ ಆಲ್ರೆಡಿ ನಾದು ಉಪ್ಪುಂಡು ಖಾಲಿ ಏನ ಟೆಕ್ಸ್ಟ್ ಏನೋ ವಾಟ್ ಎವರ್ ರೆಮಿಡೀಸ್ ಹಾಡ್ನ ಆ್ಯಂಡ್ ಇಟ್ ಗೋಸ್ ಆ್ಯಂಡ್ ಜಾಸ್ತಿ ಏನ ಕಾನ್ಸಂಟ್ರೇಟ್ ಮನ್ಪೂಜೆನ ಬಂಡ ನೇಗ್ರೆ ಮಿಡಿಸ್ ಕಾನ್ಸಂಟ್ರೇಟ್ ಏನ ಆ್ಯಕ್ಟಿಂಗ್ ಬರೋ ಕಾನ್ಸಂಟ್ರೇಟ್ ಜಾಸ್ತಿ ಅಂಪೂಜಿ ಬಿಕಾಸ್ ಎಕ್ಸ್ಪೆಕ್ಟೇಷನ್ ಜಾಸ್ತಿ ಇತ್ತು ನಮ್ಮೀನ ವಾಯ್ಸ್ ರೆಮಿನಿ ಕೂಡ ಹೇಗೆ ಯು ಫೀಲ್ ವೆರಿ ಬ್ಯಾಡ್ ಸೊ ಎನ್ನ ಕಾಲ ರೀಟೇಕ್ ಆಪುಂಡು ಎಕ್ಸ್ಪೆಕ್ಟೇಷನ್ಸ್ ಉಪ್ಪು ನಾಟ್ ಐಮ್ ಟೆಲಿಂಗ್ ಯು ಶುಡ್ ನಾಟ್ ಹ್ಯಾವ್ ಎಕ್ಸ್ಪೆಕ್ಟ್ ಅಪ್ಪೋಡು ಬಟ್ ಕೂಡ ಆಪುಂಡು ಶೇ ನೀತು ಭಂಗ ಬತ್ತೆ 2 ಗಂಟೆ ಒಂಜಿ ವಿಡಿಯೋ ಪಾಡಿ ಅನ್ನೋ ಬತ್ತಿಜಿ ಮಾರಿ ಅಂದೆ ಬಟ್ ಎನ್ನ ಪೂರ ವಿಡಿಯೋಸ್ ನಾಟ್ ಮೋರ್ ದೆನ್ 1 minute ಇಡೀ ವಿಡಿಯೋ ಒಂಜಿ ವಿಡಿಯೋ ಕಾಲ್ ಶೂಟ್ ಅಂತ 1 minute ಮಾದೆ ಜಾಸ್ತಿ ಪೂಜಿ ತೀಪುನಿ ಆ್ಯಂಡ್ ಮುಗಿನ್ 30 seconds 1 minute ಮುಗಿನ ಸೊ ದ್ಯಾಟ್ಸ್ ವೆರಿ ಮಚ್ ಐಟೆ ಪಾಡೊಂದು ಜಾಸ್ತಿ ಟೈಮ್ ದಪ್ಪುಜನ್ to shoot the videos and to upload the videos. ಅವೆತ್ತರ್ನ 500k ಅಂಡ್ 500k ಬಗ್ಗೆ 500k ದ ಪಂಡ ಫಸ್ಟ್ ಸಿ 1k ಅನ್ನಗನೆ ಹೆಂಗೆ ಫಸ್ಟ್ ಖುಷಿ ಆಯ್ತು ಒಂದು 4 ಜನ ಏರ್ ಮಾರಿ ಏನೋ ಫಾಲೋ ಅಪ್ಪನಕ್ಲ ಬೊಕ್ಕ ಆಯ್ ಬೊಕ್ಕ ಓಕೆ ವೆಂಟ್ ಆನ್ ಫಸ್ಟ್ 10,000 ಬನ್ನಗ ಇದಕ್ಕೆ 1,000 ಬನ್ನಗ 4 ಡಿಜಿಟ್ ತುಪ್ಪೋನ್ ಇದಕ್ಕೆ ಬಟ್ 10,000 ನನಗೆ 10k ಬರ್ತದೆ 10k ಓಕೆ ತೊಂಜಿ ಫೀಲಿಂಗ್ ಬೇತೆ ಇದಕ್ಕೆ ಅವು ಫಸ್ಟ್ ಟೈಮ್ ಅವು ಐ ಹಿಂಗೆ ತೋಜೊಂಡು ಬಟ್ ಒಂಜಿ ವೀಡಿಯೋನ ವೈರಲ್ ಪೊಂದುಂಡು ಐ ಗಾಟ್ 4 million views ಆನ್ ದಟ್ ಒಂಜಿ ವೀಡಿಯೋಗು ಸೊ ಸ್ಲೋಲಿ 6,000 ಆಂಡ್ ಮನದಾನೆ 7,000 ಆಂಡ್ ಮೆಲ್ಲ ಪೊಂದುಂಡು ಸೊ 9,999 ಎಂಕ್ಲು ಕುಲ್ದ ಪೂರ ಯಾನ್ಲೆನ್ನ ಕಸಿನ್ ಇತ್ತೆ ಕುಲ್ದ ಎಂಕ್ಲು ಇಂಚ ತೋಂದುಲ್ಲ ಇಂಚ ಸ್ವೈಪ್ ಮಂತ 10k ವತ್ತು ಇಂಕ್ ಕುಲ್ ಲೈಕ್ ಓ ದುದಾದ ಮಾರಿ ಕೆ ವತ್ತನ್ ಪೋಸ ಇಟ್ ವಾಸ್ ಲೈಕ್ ಅ ಹ್ಯೂಜ್ ಬಿಗ್ ಫೀಲಿಂಗ್ ಪತ್ತು ಸಾರ್ಡಿಂಗ್ ಮಲ್ಲಾಣೆ ಅಮ್ಮರ ಸೆಲೆಬ್ರಿಟಿ ಮಾಡಿ ಇಂಚ ಫೀಲ್ ಅಂತ ನಿಂಗೆ ಸೊ ಆ್ಯಂಡ್ ದೆನ್ ವಿ ಕೆಪ್ ದ ಕನ್ಸಿಸ್ಟೆನ್ಸಿ ಆನ್ ಆ್ಯಂಡ್ within 2 weeks we hit 100k 10k and 10k rank almost 2 years board and 10k 100k kal 2 weeks board enin kali 100k and ಐದು ಬೊಕ್ಕ ರಡ್ಡು ದಿನ 200k and ಓ ವೈರಲ್ ಆನ್ ಪಣ ಕನ್ಸಿಸ್ಟೆಂಟ್ ಪಾರ್ಟ್ಸ್ ಶುರು ಬಂತೆ ಪೂರ ವಿಡಿಯೋಸ್ ಪೂರ ಆಸ್ಪೆಕ್ಟ್ಸ್ ಪೀರಿಯಡ್ಸ್ ಬಗ್ಗೆ ಸ್ಕಿನ್ ಪೂರ ಬಣ ಪೋಯೆ ಸೊ ಕನ್ಸಿಸ್ಟೆಂಟ್ಲಿ 6 to 7 videos went viral ಅಪ್ಪಗನೆ ಹಾ तो one chand and 200 and 300 and 400 and book and a team it there. My team is Rahul and Navya and they are huge support on huge support on akku ideas kori akulu churu in videos on but shoot man korpe akul boka in shoot edit man color grading man and shoot text per change man pura akku man start man there so nalla ita impression janakli head and nalla reach head and so right now I am standing at around 538 almost 538k alpa ullent sadik ಸ್ಲೋ ಇತ್ತೆ ಚೂರು ಪಂಡ ಅದು ಪಾಡೊಂದಿಜ್ಜಿ ಬಿಕಾಸ್ ಐಮ್ ಫೋಕಸಿಂಗ್ ಮೋರ್ ಎಂಕ್ಲ ಒಂಜಿ ಪೊಸತ್ ಇಂದು ಬರೋಂದುಂಡು ಮರ್ಚಂಡೈಸ್ ಬೊಕ್ಕ ಒಂಜಿ ಶಾರ್ಟ್ ಮೂವಿ ಬರೋಂದು ಐಮ್ ಡ್ಯೂಬಿಂಗ್ ಇನ್ ಫಾರ್ ದ ಫಸ್ಟ್ ಟೈಮ್ ಸೊ ಐಕ್ ಚೂರು ಕಾನ್ಸಂಟ್ರೇಷನ್ ಚೂರು ಐಕ್ ಬರೋಂದುಂಡು ಸೊ ಮುಲ್ಪ ಚೂರು ಕಮ್ಮಿ ಆಂದುಂಡು ಬಟ್ ಆನ್ ಅ ಡೈಲಿ 1 video ಪಾಡುವೇನು ಚೂರು ಇತ್ತೆ ಅವೇ ಸ್ಲೋ ಪೋಂದುಂಡು ಬಟ್ అవును ಸೊ ಇರ್ನ ನೆಕ್ಸ್ಟ್ ಪ್ರಾಜೆಕ್ಟ್ ಮರ್ಚಂಡೈಸ್ ಅನ್ಪಂದಿರ ಅಂಚನೆ ನೆಕ್ಸ್ಟ್ ಪ್ರಾಜೆಕ್ಟ್ಸ್ ಪೂರ ದಾದ ಉಂಡು ಅಥವಾ ನೆಕ್ಸ್ಟ್ ಇರ್ನ ಇನ್ಸ್ಟಾಗ್ರಾಮ್ ಉಂಡು ಅಥವಾ ಯೂಟ್ಯೂಬ್ ಉಡಾವಡು ನೆಕ್ಸ್ಟ್ ಎಂಚ ಒಂಜಿ ಅವೇನಿ ಡೆವಲಪ್ ಕೊಡೊಂದುಲ್ಲರ ಅಥವಾ ದಾದ ಕಂಟೆಂಟ್ ಪಾಡೊಂದುಲ್ಲರ ಎಂಚ ಪಾಡೊಂದುಲ್ಲರ ಅಂಚದಲ್ಲ ಪ್ಲಾನ್ಸ್ ಉಂಡು ಯೂಟ್ಯೂಬ್ ಪಂಡ ರೀಸೆಂಟ್ಲಿ 2 weeks back include 100k ಪೈನ 1 ಲಕ್ಷ ಸಬ್ಸ್ಕ್ರೈಬರ್ಸ್ and so we are waiting for the silver play button to come nadonji 1 week ದಂಚ ಬರ್ಪುಂಡು Congratulations. Thank you so much. So that is one more thing. Our play button inclu kaatine aitha inclu dream e bank it was too much of efforts me and my teams. So avu anjand avu aboka right now we are planning to get a short janakulu comment section panuntir sir ಈ movie ಗೆ acting ಮಾಡ್ಬಿಡಿ ಅಂತ ಎಂಕ ಒಬ್ಬರು ಆವಂದನ್ then like acting the passion loan manpune and acting ade so tuka manpoli ya there is a huge difference when you act on your phone and when you act on a big red camera. Red Dragon camera difference ಬೇಚಂ ಸೊ ಜಸ್ಟ್ ಟು ಟ್ರೈ ಐ ಆಮ್ ಡೂಯಿಂಗ್ ಅ ಶಾರ್ಟ್ ಮೂವಿ ಕುಡ್ಲದ ಬಗ್ಗೆನೆ ಊರದ ಬಗ್ಗೆನೆ ತುಳುಟ ಕನ್ನಡ ಲ್ಯಾಂಗ್ವೇಜ್ ಬರ್ಕೊಂಡು ಸೊ ಆಯ್ತಾ ಬಗ್ಗೆನೆ ಚೂಚೂರು ಯೂಟ್ಯೂಬ್ ಮಾಡೋದಿಲ್ಲ ಚೆನ್ನಾಗಿ ಸ್ಟೇ ಟ್ಯೂನ್ ಮೇ ಬಿ ಏಪ್ರಿಲ್ ಜೂನ್ ಜುಲೈ ದಂಚೆ ರಿಲೀಸ್ ಆಪುಂಡು ವಿಡಿಯೋ ಸೊ ದ್ಯಾಟ್ ಇಸ್ ಒನ್ ಥಿಂಗ್ ದ ಅದರ್ ಥಿಂಗ್ ಈಸ್ ವಿ ಆರ್ ಲಾಂಚಿಂಗ್ ಅವರ್ ನ್ಯೂ ಮರ್ಚಂಡೈಸ್ ಪಂಡ ಟಿ ಶರ್ಟ್ಸ್ ಬೊಕ್ಕ ಹುಡೀಸ್ ಆ್ಯಂಡ್ ಕ್ಯಾಪ್ಸ್ 3 ಜಂಕ್ ಲಾಂಚ್ ಮಾಡೋಲ್ಲ ಕುಡ್ಲಾಡ we have
discuss the brand name and everything, but inga reveal manjan nanla. So we are working on the website and main team website work mandonu lera. So pura website pray boka we are launching it. We want to make it global. Panda incha kudladdu onji malla brand global atanant. That is a play complete idea. ಒಳ್ಪಡ್ದು ಬತ್ತೀನಿ ಅಂದಕ್ಕೆ ಏನಾಗ ಕುಡ್ಲ ಕುಡ್ಲ ಬರೋಡು ಕುಡ್ಲಾನೇ ಬರೋಡು ಬೇತ ಓಲ ಬರ್ರೇಜ್ ಇಂಕ ಕುಡ್ಲ ಕೇನ ಕೊಂಚ ಬಾರಿ ಖುಷಿ ಅವಣೆ ಇಂಕ ಕುಡ್ಲ ಆತ ಕುಡ್ಲನೇ ಕೊಡೇಟ್ ಇದನ್ನ ಇನ್ಸ್ಟಾಗ್ರಾಮ್ ಉಂಡು ಕುಡೊಂಜಿ ಪ್ರೊಫೈಲ್ ಲ ಉಂಡು ಕಾಮಿಡಿ ಕಂಟೆಂಟ್ ಅಥವಾ ಗಮ್ಮತ್ತದ ನಮ್ಮ ಊರುದನೇ ಕಂಟೆಂಟ್ ದಾ ಪಂಡ ಏನ ಮೈನ್ ಚಾನೆಲ್ ಮನ್ಪುರಂಗ ಏನ ದಾದ ಏನ್ ಪಂಡ ಸ್ಟಾರ್ಟಿಂಗ್ ಏನ ಹಿಂದಿ ಸಾಂಗ್ಸ್ ಸ್ಟಾರ್ಟ್ ಪಾಡ್ರೆ ಸುಮಂತೀನಿ ಸೊ ಜನಕ್ಕೆ ಕನ್ಫ್ಯೂಸ್ ಆಗಿ ನಾರ್ತ್ ದಯನ್ ದೇ ಶುಡ್ ಥಿಂಕ್ ಐ ಆಮ್ ಫ್ರಮ್ ಡೆಲ್ಲಿ ಗುಜರಾತ್ ಅಲ್ಪ ಅಂಚ ಪಂಡ ರಪ್ಪ ತೂನಗಲ್ಲ ಅಥವಾ ಇನ್ನ ಪುದರ್ ಫುಲ್ ಕೇನ್ನಗಲ್ಲ ಅಂಚನೆ ಫೀಲ್ ಆಪುಂಡು ನಿರಂಜನ್ ಸಮಾನಿ ಏನ ಸರ್ ನೇಮ್ ಸಮಾನಿ ಐಟ್ ಸಮಾನಿ ಸರ್ ನೇಮ್ ಸಿಂಧಿ ಅಂಜ ಉಂಡಿಗೆ ಗುಜರಾತ್ ಅಲ್ಪ ಸಿಂಧಿ ಸೊ ದೇ ಶುಡ್ ಕನ್ಫ್ಯೂಸ್ ಮಿ ಆಯ್ನ ಅಲ್ಪ ಬೊಕ್ಕ ಏಜ್ ಅಂಗ್ಲೆ ಬಂದ್ಬಿಡಿ ಕೆಲವರು ಪಂಡೆ ಅಂಚ ಜನಕ್ಕೆ ಕೂಡ ಅವೇಗ ಅಂತೀರಿ ಸರ್ ಆರ್ ಯು ಫ್ರಮ್ ನಾರ್ತ್ ಅನ್ ಸೊ ಜಸ್ಟ್ ಟು ಬ್ರೇಕ್ ದ್ಯಾಟ್ ಥಿಂಗ್ ನನ್ನ ಟೀಮ್ ದ ನವ್ಯೋಲ್ಲ ಅಲ್ಲ ಟೀಮ್ ಮೇಟ್ ಶೀ ಟೋಲ್ಡ್ ಲೈಕ್ why don't you start a new channel kudla claim maata kal tulu de baate tulu jre kannada de baate churu kannada slang open tulu takte I started amlan so I started then I introduced my own fictional character enna nanku bed character undu basale dantand kudla da normal vakkalu illada pudarlu pooje basale dant adu ancha pudar ditine he is a very comedy character so it's a conversation between a doctor and a patient so comedy dipune ainat so avulade reach avundu janakle so janakle kudla da mari gottavunu ಸೊ ದೇರ್ ಆಲ್ಸೋ ಐ ವಾಂಟ್ ಅವತ್ತೆ ಆತ್ ಪಾಡು ಜನ ಮಂತ್ಲಿ ಒಂಜಿ ವಿಡಿಯೋ ಪಾಡು ಅವು ಶೂಟ್ ಅಂಪೇರ್ನೆ ಮಲ್ಲ ವಂಗ ಆಪುಂಡು ಸೊ ಇಂಕ ಆತ್ ಫ್ರೀ ಟೈಮ್ ಇತ್ತನ ಮಾತ್ರ ಒಂಜಿ ಇಲ್ಲಾಡ್ ಕೂಲ್ ರಪ್ಪ ಶೂಟ್ ಮನ್ಪೋಲಿ ಸೊ ಮಂತ್ರ ಒಂಜಿ ವಿಡಿಯೋ ಪಾಡ್ವೆನ್ ಸೊ ಅಂಚ ಐಟ್ ಆತ್ ಫಾಲೋವರ್ಸ್ ಕಮ್ಮಿ ಬಟ್ ಐ ಆಮ್ ಹ್ಯಾಪಿ ವಿತ್ ವಾಟ್ ಎವರ್ ದೇರ್ ಇಸ್ ಐ ಆಮ್ ವೆರಿ ಹ್ಯಾಪಿ ಏನು ಒಂಜಿ ಮಾತ ಒಂಜಿ ದಾದ ಒಂಜಿ ಪ್ಯಾಷನ್ಡ್ ಮಲ್ತೊಂದುಲ್ಲಾರ ಮೇ ಬಿ ಆಯ್ತಾ ಒಂಜಿ ಏಮ್ ಪಂಡ ಒಂಜಿ ಕುಡ್ಲ ಪನ್ಪಿನವು ಒಂಜಿ ಮಾತ್ರೆಗ್ಲ ಗೊತ್ತಾವು ಓನ್ಲಿ ದಪಂಡ ಕುಡ್ಲಾಡ್ ದಾ ಏರೆಗ್ಲ ಒಯ್ಕ್ಲ ಕಮ್ಮಿ Kudla is a land of talent. Yana avi believe ambu. Kudla uppunath talent. Kudla nama uru dakkulna banpina. Uppunath talent olpalech. That should spread. South Canada. Ha, olpalech. Sumar talents undu. So world should know. In some beautiful city, Mangalore, Udupi, these multiple cities, the talents undu. Ida barodu ande. So that is a main idea. That's why I'm starting this merchandise award ಅಥವಾ movies akindu award. ಒಲ್ಪ ಆಯ್ತಲ್ಲ ಫಸ್ಟ್ ಕೆಲವರ ಆರ್ಟಿಕಲ್ಸ್ ಬರ ಜರ್ನಲಿಸ್ಟ್ ಬರ್ಬೇಕು ಸೊ ಅಕಡೆ ಫಸ್ಟ್ ಬಮ್ಮ ಕುಡ್ಲ ಅಂದ್ ಕರೆಕ್ಟ್ ಕ್ಯಾಪಿಟಲ್ ಲೆಟರ್ ಬರಲಿ ಕುಡ್ಲ ಅದರ ಬರ ತೊಂದರೆ ಕುಡ್ಲ ಅಂದ್ ಬತ್ತನಾಡ ಪೂರ ಆರ್ಟಿಕಲ್ ಕುಡ್ಲ ಖಂಡಿತವಾದ ಅವು ಏಮ್ ಮಾತ್ರೆಗ್ಲ ಗೊತ್ತಾವಡು ಕುಡ್ಲ ಪನ್ಪಿ ನಾವು ಒಂಜಿ ಗ್ಲೋಬಲಿ ಮಾತ್ರೆಗ್ಲ ಗೊತ್ತಾವಡು ಕುಬ್ಲಗೆ ಖಂಡಿತವಾದ ಇರ್ ನಾವು ಒಂಜಿ ಏಮ್ ಇರ್ ಎನ್ನದ ಲಕ್ಕನೆ ದುಂಪೋಡು ಮಾತ್ರೆಗ್ಲ ಕುಡ್ಲದ ಬಗ್ಗೆ ತೆರಿಯಡ್ ಇರ್ನ ಒಂಜಿ ಏನ ಪನ್ಪುನು ಸ್ಟ್ರಗಲ್ ಅಂದೆ ಪನೊಲಿ ಸ್ಟ್ರಗಲ್ ದೊಟ್ಟಿಗೆ ಇರ್ನ ಒಂಜಿ ಪ್ಯಾಷನ್ ಚೇಸ್ ಮಲ್ತೊಂದಿಪ್ಪುನಂದು ಎಕಡೆ ಪಂಡರ್ ಅವು ಇರ್ನ ಚೇಸಿಂಗ್ ಅಂಚನೆ ದುಂಬುವರಿಯಡ್ ಆಡಿಯನ್ಸ್ ನನಾದ್ ಇರ್ನ ವಿಡಿಯೋಸ್ ತುದು ಖುಷಿ ಪಡಡಂದು ಪಂಡು ಆಲ್ ದ ಬೆಸ್ಟ್ ಇರ್ನ ಮಾತ ದುಂಬುದ ಪ್ಲಾನ್ಸ್ ಪ್ರಾಜೆಕ್ಟ್ಸ್ ಆಲ್ ದ ಬೆಸ್ಟ್ ಪನ್ನೊಂದು ಇನ್ನಿತ ಕಾರ್ಯಕ್ರಮ ನಮ್ಮ ಮುಗಿಪಾ ಒಂದಿಲ್ಲ ಸೊ ನಮ್ಮ ಸ್ಟುಡಿಯೋಗ್ ಬತ್ತದು ನಮ್ಮೊಟ್ಟಿಗೂ ಪಾತಿರ್ದು ಆಡಿಯನ್ಸ್ ಈತ ತೆರಿಪಾಯಿನ ಮಸ್ತ್ ಥ್ಯಾಂಕ್ಸ್ ಪನ್ನೊಂದು ಸೊ ಇರ್ನ ಮಾತ ಫ್ಯೂಚರ್ ಪ್ರಾಜೆಕ್ಟ್ಸ್ ಆಲ್ ದ ಬೆಸ್ಟ್ ಪನ್ನೊಂದಿಲ್ಲ ಥ್ಯಾಂಕ್ಸ್ ಫಾರ್ ಕಮಿಂಗ್ ಥ್ಯಾಂಕ್ ಯು ಸೋ ಮಚ್ ನೋಡಿದ್ರಲ್ಲ ವೀಕ್ಷಕರೇ, ಇವತ್ತು ನಮ್ಮೊಟ್ಟಿಗಿದ್ದ ಒಂದು ಕಲಾವಿದರು ಬಹಳ ಡಿಫ್ರೆಂಟ್ ಆಗಿತ್ತು ಅವ್ರ ಜೊತೆ ಮಾತನಾಡಿದ್ದು. ಯಾಕಂತಂದ್ರೆ ಈವರೆಗೆ ನಮ್ಮೊಟ್ಟಿಗೆ ಯಾರೊಬ್ರು ಕಂಟೆಂಟ್ ಕ್ರಿಯೇಟರ್ ಬಂದು ನಮ್ಮೊಟ್ಟಿಗೆ ಇಲ್ಲಿ ಕಲಾವಿದ ಕಾರ್ಯಕ್ರಮದಲ್ಲಿ ಮಾತನಾಡಿರ್ಲಿಲ್ಲ. ಬಟ್ ಇವತ್ತು ಅವರೊಟ್ಟಿಗೆ ನಾವು ಮಾತನಾಡಿದ್ವಿ. ಸೊ ನೀವು ಯೂಟ್ಯೂಬ್ ಆಗಿರ್ಬೋದು, ಇನ್ಸ್ಟಾಗ್ರಾಮ್ ಆಗಿರ್ಬೋದು, ನಾರ್ಮಲ್ ಆಗಿ ಒಂದು ಆಡಿಯನ್ಸ್ ಆಗಿ ನೋಡೋದಕ್ಕಿಂತ ಒಂದು ಅವರ ಒಂದು ದೃಷ್ಟಿಯಿಂದ ಅವರ ಒಂದು ಪರ್ಸೆಪ್ಷನ್ ಅಲ್ಲಿ ಅದು ಹೇಗಿರ್ತದೆ ಅನ್ನೋದನ್ನ ತಿಳಿದುಕೊಂಡು ನಿಮ್ಗೆ ಕೂಡ ಖುಷಿ ಆಯ್ತು ಅಂತ ಅನ್ಕೊಂಡಿರ್ತೇನೆ. ಸೊ ನೆಕ್ಸ್ಟ್ ವಾರ ಇನ್ನೊಬ್ಬರು ಕಲಾವಿದರೊಂದಿಗೆ ನಿಮ್ಮ ಮುಂದೆ ಬರ್ತೇವೆ. ಅಲ್ಲಿವರೆಗೆ ನೋಡ್ತಾ ಇರಿ ಸ್ಪಂದನ.